ಆತ್ಮೀಯ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂತಹ ಸ್ವಾಗತ. ಲಾಕ್ಡೌನ್ ಸಂದರ್ಭದಲ್ಲೂ ಕೂಡ ಹೀರೋಯಿಸಮ್ ಅನ್ನು ಪ್ರದರ್ಶಿಸಿದಂಥ ಮತ್ತು ಎಲ್ಲರ ಬಾಯಿಂದಲೂ ಇವರು ನಿಜವಾದ ಹೀರೋಗಳು ಅಂತ ಅನಿಸಿಕೊಂಡಂತಹ ಅನೇಕ ಸಾಧಕರನ್ನು ಪರಿಚಯ ಮಾಡುವಂತಹ ವಿಶಿಷ್ಟ ಕಾರ್ಯಕ್ರಮ ರಿಯಲ್ ಹೀರೋಸ್ ಆಫ್ ಲಾಕ್ಡೌನ್. ಈ ಒಂದು ಕಾರ್ಯಕ್ರಮವನ್ನು ನಾವು ನಡೆಸ್ತಾ ಇರೋದು ಇವರ ಸೇವೆಯನ್ನು ಪರಿಗಣಿಸಿ ಜನರಿಗೆ ಯಾವ ಥರ ಸೇವೆ ಮಾಡಿದ್ದಾರೆ ಮತ್ತು ಜನರಿಗೆ ಯಾವ ರೀತಿ ಸ್ಫೂರ್ತಿಯಾಗಿದ್ದಾರೆ ಇದೆಲ್ಲವನ್ನು ಕೂಡ ತಿಳಿಸಿಕೊಡುವಂತಹ ಈ ವಿಶಿಷ್ಟ ಕಾರ್ಯಕ್ರಮವನ್ನು ಸ್ಪಂದನ ವಾಹಿನಿ ನಡೆಸಿಕೊಡ್ತಾ ಇದೆ. ಮತ್ತೊಮ್ಮೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಎಲ್ಲ ವೀಕ್ಷಕ ಬಾಂಧವರಿಗೆ ಆತ್ಮೀಯವಾದಂಥ ಸ್ವಾಗತವನ್ನು ಕೋರ್ತಾ ಇವತ್ತಿನ ದಿನ ನಮ್ಮ ಜೊತೆ ಇದ್ದಾರೆ. ಲಾಕ್ಡೌನ್ ಸಂದರ್ಭದಲ್ಲಿ ಮುಂಬೈ ಅಂತ ಮಹಾನಗರಿಯಲ್ಲಿ ಇದ್ದುಕೊಂಡು ಹುಟ್ಟೂರು ಉಡುಪಿ, ಅವರ ಉದ್ಯಮ ಕ್ಷೇತ್ರ ಅದು ಮುಂಬೈ, ಅಲ್ಲಿದ್ದುಕೊಂಡು ಲಾಕ್ಡೌನ್ ಸಂದರ್ಭದಲ್ಲಿ ತನ್ನದೇ ಆದಂತಹ ಒಂದು ರೀತಿಯಲ್ಲಿ ಎಲ್ಲರೂ ಕೂಡ ಮೆಚ್ಚುವಂತಹ ರೀತಿಯಲ್ಲಿ ಒಂದು ವಿಶಿಷ್ಟ ಸೇವೆಯನ್ನು ಮಾಡಿದರು, ನಿರಂತರವಾಗಿ ಮಾಡ್ತಾಯಿದ್ರು. ಅವರು ಮಾಡಿದಂತಹ ಸೇವೆ ಹಸಿದವನಿಗೆ ತುತ್ತು ಕೊಡುವಂತಹ ಸೇವೆ. ಈ ಒಂದು ರೀತಿಯಾದಂಥ ಸೇವೆಯನ್ನು ಮಾಡ್ತಾ ಭಾಳಷ್ಟು ಜನಪ್ರಿಯರಾದರು. ಅವರ ಹರೆಯ ಇನ್ನೂ ಎಳೆಯದು, ಆದರೆ ಸಾಧನೆ ಮಾತ್ರ ಬಹಳ ಹಿರಿಯದು. ನಾನೀಗ ಕನ್ನಡದಿಂದ ನೇರವಾಗಿ ತುಳು ಭಾಷೆಯಲ್ಲಿ ಮಾತಾಡ್ತೇನೆ. ಕಾರಣ ಇವತ್ತಿನ ಅತಿಥಿಯವರು ಉಡುಪಿಯಲ್ಲಿ ಹುಟ್ಟಿದ್ರು, ಅವರೆಲ್ಲ ಬೆಳೆದಿದ್ದು ಬಾಂಬೆಯಲ್ಲಿ. ಅವರಿಗೆ ಹಿಂದಿ ಮಾತ್ರ ಬರುತ್ತೆ ಮತ್ತು ತುಳು ಭಾಷೆ ಬರುತ್ತೆ. ಆದ್ದರಿಂದ ತುಳು ಭಾಷೆಯಲ್ಲಿ ಅವರನ್ನು ಮಾತಾಡಿಸ್ತೇನೆ. ಪ್ಲೀಸ್ ವೆಲ್ಕಮ್ ಪ್ರದೀಪ್ ವಾಸ್ ಶೆಟ್ಟಿ. ನಮಸ್ಕಾರ ಸರ್. ನಮ್ಮ ಸ್ಪಂದನ ವಾಹಿನಿ ಸುಮಾರು ದಿನದಿಂಚಿ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಂಡು. ದಾದ ಪಂಡ ಲಾಕ್ಡೌನ್ ಟೈಮಡು ಏರು ಮಸ್ತ್ ಕೆಲಸ ಮಲ್ತೀರು. ಒವ್ವೇ ಎಂದು ಏನ ಪಂಡ ಪ್ರಾಫಿಟ್ದ ಆಸೆ ಇಜ್ಜಂದೆ ಮಲ್ತಿನ ಜನ ಕೆಲಸ ಎಂಕ್ಲು ದಾದಾಕ್ಲೇನು ಪನ್ನೊಂದುಲ್ಲ ಪಂಡ ದೇ ಆರ್ ದ ರಿಯಲ್ ಹೀರೋಸ್ ಆಫ್ ಲಾಕ್ಡೌನ್. ಅಕ್ಲು ಹೀರೋನಕ್ಲು ಲಾಕ್ಡೌನ್ದ ದಯ ಪಂಡ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಲ್ಪುನು, ಉನಸ್ಪಾಡ್ನು, ತಿಂಡಿ ಕೊರ್ಪುನು, ಅಕ್ಲೆ ಉಂತಾರೆ ರೂಮ್ ಕೊರ್ಪುನು, ಅತ್ತಂದಾಡ ಮಸ್ತ್ ಕಷ್ಟೊಡಿತಿನಕ್ಲೆ ಹೆಲ್ಪ್ ಮಲ್ಪುನು. ಇಂದೇನು ಮಾತ ಇರು ಮಲ್ತಾರೆ ಸರ್. ಇನ್ನು ಒಂಚೂರು ಬ್ಯಾಕ್ಗ್ರೌಂಡ್ ಪನ್ಲೆ ಕಿನ್ನಪ್ಪನ ಓಲಿತ್ತಾರೆ ಹಿಡಿದು ಕೆಂಚೆ ಬಾಂಬೆ ಪಾರು ಅಲ್ಪ ದಾದ ಮಲ್ತೊಂದುಲ್ಲ. ಪಣ್ಣ ಪಂಡ ಇಂಕಲ್ ಬಾಂಬೆ ಬಾರ್ನ್ ಆ್ಯಂಡ್ ಬಾಟ ಬರ್ತೀನಿ. ನಮ್ಮ ಮಮ್ಮಿನ ಊರು ಮೂಲ ಹಿರಿಯಡ್ಕ, ನಮ್ಮ ಪಪ್ಪನ ಊರು ತೋಡಾರು ಮೂಡುಬಿದ್ದಿರೋದು. ಇಂಕಲ್ ದುಂಬುಡಿಂಚಿ ಅವಲೇ ಪಂಡ ಕಲ್ದಿನ ಅವಲೇ ಪೂರ ಕಿಂಜಿಡಿಂಚಿ. ಇನ್ನು ಎಜುಕೇಷನ್ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಗ್ರ್ಯಾಜುಯೇಷನ್ ಆತಂಡು. ఒక ఆయన MBA మళ్ళీ ఒక BCom ఆతుండ స్టడీస్ ಇದು. ఒక ఆయన ಮಸ್ತ್ ವರ್ಷದಿಂದ ಸೋಷಿಯಲ್ ವರ್ಕ್ ಮಲ್ತೊಂದುಲ್ಲ. ಮಸ್ತ್ ಪಂಡ ನಮ್ಮ ರಸ್ತೆಡು ಮಸ್ತ್ ಜನ ಇಲ್ಲದ ಅಂತ ತಿರುಗುವರು. ಆಗಲಿಗೆ ನಮ್ಮ ಇಲ್ಲು ಪಂಡ ಆಗಲೇ ರಿಪೇರ್ ಮಲ್ತದು, ಆಗಲ್ಲ ಮೆಂಟಲಿ ಡಿಸ್ಟರ್ಬ್ ಇಪ್ಪರು, ಆಗಲ್ಲ ರೆಡಿ ಮಲ್ತದು, ಆಗಲ್ಲ ಇಂಕಲ್ಲ ಹೋಟೆಲ್ ಇಂಕಲ್ ದೀತಾರೆ ಮಸ್ತ್ ಜನ ಮಂಚ ದೀತಾರೆ. ಮಸ್ತ್ ಜನ ಇಲ್ಲು ತುಂಡಾತಿನಾಗಲಿಗೆ ನಮ್ಮ ಇಲ್ಲು ಮಲ್ತು ಕೊಡ್ತಾರೆ. ಬೊಕ ಮಸ್ತ್ ಆಶ್ರಮ ಒಂಜಿ ಆಶ್ರಮ ಉಂಡು ಸೋಮೇಶ್ವರ ರೋಡ್, ಅವಲೊಂಜಿ AC ಇಂಕಲ್ ಕೊಡ್ತಾರೆ. ಐಟು ಪಂಡ ಭಾರಿ ಬೆಚ್ಚ ಆಯ್ತು ಪಂಡ ಪತ್ರ ಶೆಡ್ ಉಂಡತೆ ಹೀಟ್ ಬಜೆಟ್ ಇಂಕಲ್ ಒಂಜಿ AC ಡೊನೇಟ್ ಮಲ್ತಾರೆ. ಬೊಕ ನಮ್ಮ ಭಿವಂಡಿಡು ಮಸ್ತ್ ಆಶ್ರಮಡು ಕಿಂಜ ಕಿಂಜ ಜೋಕುಲು ಆಲ್ಮೋಸ್ಟ್ 100 ಜೋಕುಲು ಆಗಲಿಗೆ ಇಂಕಲ್ ಪಂಡ ತಿಂಗಳು ಒಂಜಿ ಫಂಕ್ಷನ್ ದೀಪ ಫಂಕ್ಷನ್ ಪಂಡ ಇಂಚ ಉಲಾಯ್ಡ್ ಆಗಲ್ಲ ಒಂಜಿ ಫೀಲಿಂಗ್ ಇದೆ ಬರ್ಪಿಲಕ್ಕ ಪಂಡ ಒಂಜಿ ಮ್ಯೂಸಿಕ್ ಪಾಡ್ದು ಒಂಜಿ 100 ಜನ ನಲ್ತದು ಬುಕ್ಕ ಆಗಲೇ ಒನಸ್ ಪಂಡ ಪಂಡ ಬಡವ ಹೆಚ್ಚಿಗೆ ಆಪುಂಡತೆ ಅಂಚ ಆಗಲಿಗೆ ಪಂಡ ಕಿಂಜ ಜೋಕುಲೆಗ್ ನೂಡಲ್ಸ್ ಐಸ್ ಕ್ರೀಮ್ ಅವು ತಿಂಗಳು ಬುಕ್ಕ ದಿವಾಲಿ ಆಗಲೇ ಕೇಕ್ ಕಟಿಂಗ್, ನ್ಯೂ ಇಯರ್ದು ಕೇಕ್ ಕಟಿಂಗ್ ಮಲ್ಬೋದು ಅಂಚ ಪೂರ ಮಲ್ತೊಂದು. ಓಕೆ ಸರ್, ಆ್ಯಕ್ಚುಲಿ ಇರೆಗ್ ನೆತ್ತ ಪೇರೆ ಇನ್ಸ್ಪಿರೇಷನ್ ಇಯರ್ ಇನ್ಸ್ಪಿರೇಷನ್ ಇನ್ನ ಪಪ್ಪ ನಮ್ಮಲ್ಲ ಇನ್ಸ್ಪಿರೇಷನ್ ಪಂಡ ಇಂಕಲ್ ಹೋಟೆಲ್ ಬಿಸ್ನೆಸ್ ಮಲ್ಪನಲ್ಲ ಆದ ಒಂಜಿ ವಿಷಯ ಇಂಕು ಕಲ್ಪದಿರು. ನಮ್ಮ ಹೋಟೆಲ್ ಏರ್ಲ ಬಡಾವುದಾಗಲು ಬತ್ತೇಡ ಆಗಲ್ಲ ದುಡ್ಡು ಇಚ್ಚಿಡಲ್ಲ ಕೊರೋಡು ಹಾಕ್ಲಿ ಒನಸಾಗಲಿ ನಮ್ಮ ಕೊರೋಡು ಪಂಡ ನಿಜವಾದ ಲೈಕೆ ಪನ್ಪುನು ನಮ್ಮ ಬಡ ಉಡಿತಿನಾಗ ಒನಸ್ಕೋರುಂಡ ನಂಗೆ ದೇವೇರು ನಂಗೆ ಆಶೀರ್ವಾದ ಮಲ್ಪೇರು ದೇವರನ್ನ ದುವಾ ಖಂಡಿತ ಉಪ್ಪುಣ್ಣ ನಂದು ಅಂಚಿನ ನಮ್ಮ ಮಮ್ಮಿ ಇಲ್ಲ ಏನ ಪಪ್ಪ ಎಲ್ಲ ಪಂಡ ಇಲ್ಲಾಡ್ಲ ನಮ್ಮ ಇಲ್ಲಾಡ ಇಂಕಲ್ ದಾಲ ಪತ್ತೊಂದು ಪೋಯಡ ಒಂಜಿ ನಾಲ್ ಇಲ್ಲ ಅವು ವಸ್ತು ಪೋಪುಂಡು ಪಂಡ ಮುಲ್ತು ಯಾನಿತ್ತೆ ತಾರೆ ಪತ್ತೊಂದು ಪೋಯಡ 20 ತಾರೆ ಪತ್ತೊಂದು ಪಂಡ ಒಂಜಿ ಐನೇನು ಬೇತೆ ಇಲ್ಲ ಪೋಪುಂಡು ಅಂಚೆನೆ ಒಂಜಿ ಪಂಡ ಏತ್ ಆಪುಂಡು ಓಲ್ತು ಆಪುಂಡು ಪಟ್ಟು ತಿನ್ಪುನು ಅಂಚ ಪಂಡ ಮಸ್ತ್ ಜನಗ ಇತ್ತಿನಗಲೆಲ್ಲ 20 ದಿನಗಲೇ ಕೊಡ್ನ ಇಡ್ಡೇನೆ ಪಂಡ ಇತ್ತೇನ ಆ್ಯಕ್ಚುಲಿ ಮ್ಯಾರೇಜ್ ಆಂಡ ಐಕು ಒಂಜಿ 5 ಸರ ಜಂತ ಪ್ಲಾನಿಂಗ್ ಇತ್ತುಂಡು ಮಾತ್ರ ಐಕು 5 ಸರದ ಜಂತ ಏತ್ ಎಕ್ಸ್ಪೆನ್ಸಸ್ ಆಪುಂಡು ಯಾನ್ ಐಕು 500 ಜಂತ ಇಟ್ಟು ಕ್ಲೋಸ್ ಮಲ್ತದು ಬಾಕಿದ ಎಕ್ಸ್ಪೆನ್ಸಸ್ ಯಾನ್ ಬೇತೆ
ಪಾಪ ದಗಲಿಗೆ ಅವು ದುಡ್ಡು ಓಕೆ ಮಲ್ತೆ ಐಕ್ ಇಂಕಲ್ ಖಾಲಿ ಒಂಜಿ 500 ಜನಗೆ ಲೆತ್ತದು ಅವು ಫಂಕ್ಷನ್ಗು ಆ್ಯಕ್ಚುಲಿ ಈ ಲಾಕ್ಡೌನ್ ಎಂಚೈತನು ಸರ್ ಈರೇ ಪಂಡ ಇತ್ತ ಪ್ರತಿಯೊರು ಹೋಟೆಲ್ದಾಗಲ ಒಂದು ಚಾಲೆಂಜ್ ಆದಿತ್ತು ಲಾಕ್ಡೌನ್ ಪಂಡ ಲಾಕ್ಡೌನ್ ಪಂಡ ಮಲ್ಲ ಚಾಲೆಂಜ್ ಆತಂಡ ಪಂಡ ಒಂಜಿ 100-200 ಜನಗೂ ನಮ್ಮ ಹೋಟೆಲ್ ಇಪ್ಪನಾಗ ಅಗಲಿಗೆ ಕ್ಯಾರಿ ಮಲ್ಪದೆ ಭಾರಿ ಪ್ರಾಬ್ಲಮ್ ಆಪುಂಡು 22 ಮಾರ್ಚ್ಗೂ ಜನತಾ ಕರ್ಫ್ಯೂ ಇತ್ತುಂಡು ನರೇಂದ್ರ ಮೋದಿ ನಮ್ಮ ಪ್ರೈಮ್ ಮಿನಿಸ್ಟರ್ ಆರು ಪಂತರ್ಗಿ ಜನತಾ ಕರ್ಫ್ಯೂ ಎಲ್ಲೆಡಿಂಚಿ ನಮ್ಮ ಆಲ್ ಓವರ್ ಇಂಡಿಯಾ ಲಾಕ್ಡೌನ್ ಆಪುಂಡು ಅಪ್ಪಾಗ ಎಂಗುಲ್ ಕುಲ್ಲುದೊಂಜಿ ವಿಚಾರ ಮಲ್ತಾರು ದೇವರ ದಯಡು ನಮಗೊಂಜಿ ಒಂಜಿ ಐನಾಜಿ ತಿಂಗೋಲ್ ಗೆತ್ತಿಲ್ಲ ಲಕ್ಕಂಡಲ್ಲ ಅಡ್ಜಸ್ಟ್ಮೆಂಟ್ ಮಸ್ತ್ ಜನ ಉಳ್ಳೇರು ಅವ್ರು ಡೈಲಿ ರೂಟೀನ್ ಬೇಲೆ ಮಲ್ಪುದು ಆಗಲೇ ಎಷ್ಟು ಬೇಲೆ ಇತ್ತ ಆಗಲೇ ಫುಡ್ ಇಜ್ಜಿ ಐಕ್ ಒಂಜಿ ಇಂಕಲ್ ಪ್ಲಾನ್ ಮಲ್ತದು ಇಂಕಲ್ಲ ಭಿವಂಡಿದ ಸರೌಂಡಿಂಗ್ ಒಂಜಿ 42 ವಿಲೇಜಸ್ ಉಂಡು ಒಂಜಿ 17-18 ಏರಿಯಾಸ್ ಉಂಡು ಪೂರಾ ಕೌಂಟ್ ಮಲ್ತದೆ ಇಂಕಲ್ ಡಿಸೈಡ್ ಮಲ್ತ 23rd ಮಾರ್ಚ್ 2020 ಅಕಲ್ನ ಇಲ್ಲಾಡು ಅರಿ ದಾಲ್ ಅಂಚ ಇಲ್ಲದ ಎಸೆನ್ಷಿಯಲ್ ಐಟಮ್ಸ್ ಆಗಲೇ ಸಪ್ಲೈ ಮಲ್ಪುಂಡು ಅಂಚ ಇಂಕಲ್ 23rd ಮಾರ್ಚ್ ಸ್ಟಾರ್ಟ್ ಮಲ್ದಾರೆ ಎಸೆನ್ಷಿಯಲ್ ಐಟಮ್ ಕೊರ್ರೆ 30 ಒಂಜಿ ತಿಂಗೋಲ್ ಇಂಕಲ್ ಕಂಟಿನ್ಯೂ ಮಲ್ತಾರೆ 32,000 ಫ್ಯಾಮಿಲಿ ಎಸ್ ಓ ಗ್ರೇಟ್ 1,25,000 ಜನಕ್ಕೂ ಮುಟ ಇಂಕಲ್ ಕಿರಾನ ಪಂಡ ಗ್ರೋಸರಿ ಎಸ್ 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 ಅವು ಇಲ್ಲ ಬೋದು ದಾಯ ಪಂಡ 1,25,000 ವೀಕ್ಷಕರೇ ಅದ್ಭುತವಾಗಿನ ಕೆಲಸ ದಯಪಂಡ ನಮ್ಮ ಇಮ್ಯಾಜಿನ್ ಮಲ್ಪರ್ಲ ಒಂದು ನಂಚಿನ ಅದು 1,25,000 ಜನಕ್ಕೆ ರೀಚ್ ಆಪನಂಚಿನ ದಿನಸಿ ಸಾಮಗ್ರಿನ ಕೊಡ್ತೇರು ಆಯ್ತ ಒಟ್ಟಿಗೆನೆ 30,000 ಜನಕ್ಕೆ ಒಂದು ತಿಂಗಳು ವನಸ್ ಮಲ್ಪನಂಚಿನ ವ್ಯವಸಾಯ ಮಲ್ಪನಂಚಿನವು ಅಂಚಂಡ ಈ ಲಾಕ್ಡೌನ್ ದಮ್ದ ನಿಜವಾಯಿನ ಹೀರೋ ನಮ್ಮ ಒಟ್ಟಿಗೆ ನೀವು ಉಳ್ಳೇರು ಶ್ರೀ ಪ್ರದೀಪ್ ವಾಸ್ ಶೆಟ್ಟಿ ಸರ್ ಪನ್ಲೆ ಸರ್ ಬೊಕ ಇಂಕಲೋಜಿ ಒಂಜಿ ತಿಂಗಳು ಅವು ಗ್ರೋಸರಿ ಪಂಡ ಮೋದಿಜಿ ಪಂತರ್ಗಿ ಇಲ್ಲಾಡು ಪಿದಾಯ್ ಬರೋಡ್ಚಿ ಇಂಕಲ್ಲಿಗೆ ಎಂಚಲ ಪಿದಾಯ್ ಬರೋಡೆ ಆಪುಂಡು ದಾಯ್ ಪಂಡ ಎಸೆನ್ಷಿಯಲ್ ಅಗಲಿಗೆ ಕೊರೋಡೆ ಆಪುಂಡು ಸೋಷಿಯಲ್ ವರ್ಕ್ ಆತರ ಪಿದಾಯ್ ಬರೋಡೆ ಇಂಕುಲ್ ಟೋಟಲಿ ಕಾಂಡೆ 11 ಗಂಟೆ ಬಿದಂಡ ರಾತ್ರಿಗೆ 1 ಗಂಟೆ ಆಲ್ಮೋಸ್ಟ್ 14 hours ಬೇಲೆ ಮಲ್ತ ಕಂಟಿನ್ಯೂ ಗ್ರೋಸರಿದ ಬೇಲೆ ಮುಗ್ಯಾನಾಗ ಬೊಕ ಮಸ್ತು ಉತ್ತರ ಪ್ರದೇಶ್ ಬೊಕ ಬಾಕಿ ಸ್ಟೇಟ್ ನಡತನ್ ಪೂರೆ ಶುರು ಮಲ್ತೇರು ಎಸ್ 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 ಅವು ಒಂಜಿ ಇಂಕುಲ್ ಒಂಜಿ ಲಕ್ಕಿ ಇಂಕಲ್ನ ಒಂಜಿ ಜಾಗ ಬಂಡ ಎದುರುಡು ನಾಸಿಕ್ ಹೈವೇ ಜೋ UP ಪೋಪುಂಡು ಮುಂಬೈಡು ಮಸ್ತ್ ಜನ ಅವ್ಲು ನಡತನ್ ಪೋರೆ ಶುರು ಮಲ್ತೇರು ಆಲ್ಮೋಸ್ಟ್ ಒಂಜಿ ದಿನಕ್ಕೂ 1 ಲಕ್ಷ ಜನ ನಡತನ್ ಪೋರೆ ಕಂಟಿನ್ಯೂಸ್ ಇಂಕಲ್ಲ ಪೂರ ವಿಡಿಯೋ ಆ್ಯಕ್ಚುಲಿ ಇಂಕಲ್ ಕಲೆಕ್ಟ್ ಮಲ್ತಾರೆ ಇಂಕಲ್ನ ಹೋಟೆಲ್ಗೂ ಸಾಯಿ ಧಾಬಾ ಬಂದು ಭಿವಂಡಿ ಇಂಕಲ್ನ ಹೋಟೆಲ್ ಐಕು ಓಪನ್ ಮಲ್ತದು ಐಕು ಜೆಪ್ಪುನ ವ್ಯವಸ್ಥೆ ಬತ್ತಿನ ನಡತನ್ ಬತ್ತಿನ ಆಗಲೇ ಮೀಪಿನ ವ್ಯವಸ್ಥೆ ಆಗಲೇ ಬೊಕ ಮೆಡಿಸಿನ್ದ ವ್ಯವಸ್ಥೆ ಮೆಡಿಸಿನ್ ಬಂಡ ಆಗಲ್ ನಡತನ್ ಪೋನ ಆಗಲ್ಲ ಕಾರ್ದ ತಿತ್ತು ಪೂರ ಕಟ್ಸ್ ಬರೋಂದಿತ್ತು ಮಸ್ತ್ ಸೈಕಲ್ಡ್ ಪೋನ ಆಗಲ್ಲ ಎಣ್ಣೆ ಮೂಲ್ತ ಆಗಾರೆ ಒಂಜಿ ಡಾಕ್ಟರ್ ಎಂಕುಲ್ ದೀತಾರ ಅವಳು ಟೋಟಲಿ ಟ್ರೀಟ್ಮೆಂಟ್ ಮಲ್ಪರೆ ಐಟು ಬೊಕ ಆಗಲೇ ಚಾ ಬೊಕ ನಾಷ್ಟ ಬೊಕ ವನಸ್ ರೆಡ್ ಟೈಮ್ ಏಪಲ್ಲ ಆಗಲಿ ದಿನ ಜೆತ್ತುಂಡಲ್ಲ ಮಸ್ತ್ ಜನ ಇಂಕಲ್ನವ್ಲು ಒಂಜಿ 4 ದಿನ ನಡತನ್ ಪೋಪಿನಾಗಲ್ ಒಂಜಿ 4 ದಿನ ಜೆತ್ತದು ಪೋಯಿರು ಪಂಡ ಆಗಲೇ ಅವಳು ಆತ್ ಖುಷಿ ಅಂಡು ಅವು ಎಂಕುಲು ಆಲ್ಮೋಸ್ಟ್ ಡೈಲಿ ಒಂಜಿ 10,000 ಜನಗೂ ಕವರ್ ಮಲ್ತೊಂದಿತ್ತಾರೆ 1 lakh ಸೈಡ್ ಒಂಜಿ 10,000 ಜನ ಉಂತೊಂದಿತ್ತೇರು ಅಂಚೆ ಒಂಜಿ 10,000 ಜನಕ್ಕೆ ಉಂತುನ ಸ್ಪೇಸ್ ಇತ್ತನ ಸರ್ ಸ್ಪೇಸ್ ಇತ್ತು ಜೆಪ್ಪರ್ ಆ್ಯಕ್ಚುಲಿ ಹೋಟೆಲ್ ಎಂಕುಲ್ ಪೂರ ಓಪನೇ ಮಲ್ತಾರೆ ಆ್ಯಕ್ಚುಲಿ ಎಂಕಲ್ನ ಧಾಬಾ ಟೈಪ್ ಉಂಡತೆ ಐಕ ಪೂರ ಶೆಡ್ ವಿಡ್ ಪೂರ ಉಂದು ಮಲ್ತದು ತಿತ್ತು ಕಾರ್ಪೆಟ್ ಪಾಡ್ದು ಒಂಜಿ ಬೆಡ್ಸ್ ಪಾಡ್ದಾರು ಬೆಡ್ ಲೈತು ನಮ್ಮ ಹೋಟೆಲ್ದ ಬೆಡ್ ಅವು ಮೂಲ ಕನ್ವರ್ಟ್ ಮಲ್ತದು ಆಗಲ್ಲಿ ಜೆಪ್ಪರ್ ಈಗ ಫ್ಯಾನ್ ಇತ್ತು ಸ್ಪೆಷಲಿ ಕೂಲರ್ಲ ಪಾಡ್ದಾರೆ ಇಂಕ ದುಂಬು ಇತ್ತು ಮಾರ್ಚ್ ಏಪ್ರಿಲ್ ಮಸ್ತ್ ದುಂಬು ಇತ್ತು ಕೂಲರ್ಲ ಪಾಡ್ದಿತ್ತಾರೆ ಅವು ಲೆಕ್ಕಡು ಒಂಜಿ 25 days ಎಂಕಲ್ ಅವು ಮಲ್ತಾರೆ ಅವು ಮಲ್ತಿ ಬೊಕ ಅವು ಸ್ಟಾಪ್ ಎಂಚೈನ್ ಬಂಡ ಗವರ್ಮೆಂಟ್ ಬಸ್ ಚಾಲು ಮಲ್ತೇರು ಆಗಲಿಗೆ 17th ಮೇಗ್ ಉಂದು ಎಂಕಲ್ನ ಒಂಜಿ ಫ್ರಮ್ ಏಪ್ರಿಲ್ 21 to May 17 ಮುಟ ಎಂಕುಲ್ ನಡತನ್ ಪೋಪಿನ ಆಗಲಿಗೆ ಕಂಟಿನ್ಯೂಷನ್ ವನಸ್ ಬಿನಸ್ ಕಂಟಿನ್ಯೂಷನ್ ಬಂಡ ಆಗಲೇ ರಾತ್ರಿ ಎಲ್ಲ ಬತ್ತೇಡ ರಡ್ಡು ಜನ ದೀತಾರೆ ರಾತ್ರಿ ಎಲ್ಲ ಪೋಪಿನಗಲ್ ಇತ್ತಿನ ಆಗಲಿಗೆ ವನಸ್ ಕೊರ್ದು ಅವ್ಲು ಜೆಪ್ಪಡಾರೆ ಪಂಡ ಫಿಕ್ಸ್ ಒಂಜಿ ರಡ್ಡು ಜನ ಇತ್ತೇರು ಐಕೊಂಜಿ 25 ದಿನಡು ಆ್ಯಸ್ ಆನ್ ಆವ್ರೇಜ್ 10,000 ಬತ್ತನ್ನ ಒಂಜಿ 2.5 lakhs ಆಗಲ್ ಅವು ಪಂಡ ಪೂರ ವಿಡಿಯೋಸ್ ಪೂರ ಡಾಕ್ಯುಮೆಂಟ್ಸ್ ಇಂಕಲ್ ಒಂಜಿ ಜನ ಅವೇ ಮಲ್ತೈತಾರೆ ಪಂಡ ಏರ್ ಸಾಯಿ ಫೌಂಡೇಶನ್ ದ ಮೂಲಕ ನೆನ್ ಮಲ್ತೊಂದುಲ್ಲ ಹಾಂ ಸಾಯಿ ಫೌಂಡೇಶನ್ ದ ಥ್ರೂಡ್ ಮಲ್ತೊಂದುಲ್ಲ ಸಾಯಿ ಫೌಂಡೇಶನ್ ಇಂಕಲ್ ಒಂಜಿ ಟ್ರಸ್ಟ್ ಐಟ್ ಇಂಕಲ್ ಪಾಪದಗಲಿಗೂ ಆ್ಯಕ್ಚುಲಿ ಮೋಸ್ಟ್ ನೀಡಿ ಪೀಪಲ್ಗೆ ಸರ್ ಬೊಕ್ಕ ನಡ್ತ ಬರ್ಪಿನದು ಬೊಕ್ಕದ ಸರ್ ಐಟು ಬೊಕ್ಕ ಗವರ್ಮೆಂಟ್ 17th ಮೇಗ್ ಬಸ್ ಚಾಲು ಮಲ್ತೇರು ಎಸ್ ಗೌರ್ಮೆಂಟ್ ಬಸ್ ಚಾಲು ಮಲ್ತಿ ಬೊಕ ನಡತನ್ ಪೋಪಿನಾಗಲ್ ಅವ್ಲು ಸ್ಟಾಪ್ ಆಯ್ರು ಎಸ್ ಎಸ್ ಬಾಂಬೆಡು ಅಂತೆ ಥಾನಾದ ಒಂಚಿ ಅಂಕಲ್ ಏನ ಮಲ್ತಾರೆ ಪೂರ ವನಸ್ ಪೂರ ರೆಡಿ ಮಲ್ತದೆ ಇಂಕಲ್ ಒಂಜಿ ಆಜಿ ಏಲ್ ಗಾಡಿ ಪತ್ತೊಂದು
ಅವು ಬಸ್ಡ್ ಒಂಜಿ ಬಸ್ಡ್ 50 ಜನ ಕುಲ್ಲೇರು ಮಾತ್ರ ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ವಜು 25 ಜನಕ್ಕೆ ಖಾಲಿ ಪತನ್ ಬಂದಿತ್ತು ಅವು 25 ಜನಕ್ಕೆ ಬಂದ ಇಂಗ್ಲು 722 ಬಸ್ ಕವರ್ ಮಲ್ತಾರೆ 722 ಬಸ್ಸಸ್ 722 into 25 ಮಲ್ತಂಡು ಒಂದು 16,000 ಜನ ಅವ್ಲು ಇಂಕಲಿಗೆ ತಿಕ್ಕಿರು ಐಟು ಬೊಕ್ಕ ಬಸ್ ಐಬೋಕ ಟ್ರೈನ್ ಚಾಲು ಮಲ್ತೇರು ಪಂಡ ಒಂತೆ ಕೇಸಸ್ ಕಮ್ಮಿ ಐಬೋಕ ಬೊಕ್ಕ ಒಂಜಿ ಇಂಕಲಿಗೆ ಟ್ರೈನ್ 122 ಟ್ರೈನ್ ಇಂಕಲ್ ಕವರ್ ಮಲ್ದಾರ ಐಟು ಒಂಜಿ ಟ್ರೈನ್ 1,200 ಜನ ಕುಲ್ಲೊಂದಿತ್ತೇರು ಎವರೇಜ್ ಅವು 1,200 ಇಂಟು ನಮ್ಮ 122 ಟ್ರೈನ್ ಮಲ್ತಂಡಲ್ಲ 1.30 ಅಚ್ಚಾ ಓವರ್ ಆಲ್ ಎಂಕುಲು ಇತ್ತೆ ಮುಟ್ಟ 4.5 lakhs ಜನಗೆ ಕವರ್ ಮಾಡ್ತಾರೆ ಹಾಂ ఒక ಸ್ಪೆಷಲ್ ಬಂಡ ಏನಾಗುತ್ತೆ ಕೋಡೆ ಎಂಕಲಿಗೂ 100 days ಕಂಪ್ಲೀಷನ್ ಒಂದು ಸೋಷಿಯಲ್ ವರ್ಕ್ದ 23rd March 2022 30th June 2020ಗೆ 100 days ಪೂರ ಇತ್ತಲ್ಲ ಎಂಕಲ್ನ ವರ್ಕ್ ಚಾಲು ಉಂಡು ಪಂಡ ಎಂಕಲಿಗೆ ಆ್ಯಕ್ಚುಲಿ ಎಂಕಲ್ ವಾಟ್ಸಪ್ದು ಫೋನ್ ನಂಬರ್ ಕೊಡ್ತಾರೆ ಎಂಕಲ್ನ 2-10 ಜನ ಏರಿಗೆಲ್ಲ ಏನೆಲ್ಲ ಪ್ರಾಬ್ಲಮ್ಸ್ ಇತ್ತಂಡ ಆಗಲ್ಲ ಎಂಕು ಫೋನ್ ಮಲ್ತದ್ದು ಪನ್ಪಿರ್ಗೆ ಎಂಕಲಿಗೆ ಒಂತ ಎಸೆನ್ಷಿಯಲ್ ಒಂದು ಕಮ್ಮಿ ಆಂಡ ಅವು ಕಮ್ಮಿ ಆಂಡ ಅಪ್ಪ ಎಂಕಲ್ನ ಜನ ಕಡಪುಡ್ದು ಆಗಲ್ಲ ಪೂರ್ಣ ಮಲ್ತೊಂದುಲ್ಲಾರು ಪಂಡ ದೇವೇರ್ ಏದ ಮುಟ್ಟ ನಮಗ ಆತ್ ಶಕ್ತಿ ಕೊರ್ಪೆರ ಆದ ಮುಟ್ಟ ನಮಗ ಕಂಟಿನ್ಯೂ ಸರ್ ಒಂಜಿ ಕಾಲರ್ ಉಲ್ಲೇರು ಪದ್ಮನಾಭ ಕೋಟಿ ಅನ್ಪಂಡ ಓಕೆ ಓಕೆ ಈಡ ಪಾತ್ರೆಡು ಮಸ್ತ್ ಆಸೆರು ಉಲ್ಲೇರು ಓಕೆ ವೀಕ್ಷಕರೇ ಜಸ್ಟ್ ಅಮೇಸಿಂಗ್ ಅನ್ಪ ನೋಡು ದಯಪಂಡ 722 ಬಸ್ 1,25,000 ಜನಕ್ಕೆ ದಿನಸಿ ಒಂಜಿ 30,000 ಜನಕ್ಕೆ ವನಸ್ ಸಾಧಾರಣ 122 ಟ್ರೈನ್ ಒಂಜಿ ಟ್ರೈನ್ 1,200 ಜನ ಈತ ಜನಕ್ಕೆ ಕರಿನ 100 ದಿನೋರ್ದಿಂಚಿ ಕಂಟಿನ್ಯೂಸ್ ಆದ ಸೇವೆ ಕೊರೊಂದಪ್ಪನ ಪ್ರದೀಪ್ ವಾಶೆಟ್ಟಿ ನಮ್ಮ ಇನ್ನಿತ ರಿಯಲ್ ಹೀರೋ ಆಫ್ ಲಾಕ್ಡೌನ್ ಇತ್ತೆ ಪದ್ಮನಾಭರು ನಮ್ಮ ಪಾತ್ರೆ ಹಿಡಿದಲ್ಲಿ ಪಾತ್ರೆ ಬಗ್ಗ ಹಲೋ ಸರ್ ನಮಸ್ತೆ ಬಲ್ನೆ ನಮಸ್ತೆ ಒಲ್ಪರ್ದು ಪಾತ್ರೆ ಸರ್ ಒಲ್ಪರ್ದು ಪಾತ್ರೆ ಸರ್ ಯಾನು ಮೂಲಿ ನಮ್ಮ ಪಡುತೊಂತೆ ಕೆಮ್ಮಣ್ಣು ವಾವ್ ಪಲ್ನೆ ಸರ್ ಉಂದತೆ ಆರ್ನ ಪ್ರದೀಪ್ ಅರ್ನ ವಿಷಯ ಅಂದ ಪಲ್ನೆ ಸರ್ ಅವೇ ಅರ್ನ ಪಂಡ ಒಂಜಿ 100 ದಿನಡುಂಚಿ ಹಾ ಬಾರಿ ಸೇವೆ ಮಲ್ತೊಂದುಲ್ಲೇರು ಪಂಡ ಅಲ್ಪ ನಮ್ಮ ಒಂಜಿ ಮಹಾರಾಷ್ಟ್ರೋಡು ಹಲೋ ಪನ್ ಕೇಂದ್ರ ಪಲ್ನೆ ಸರ್ ಮಹಾರಾಷ್ಟ್ರೋಡು ಒಂಜಿ ಬಿಸ್ನೆಸ್ ಮಲ್ತೊಂದು ಪುನಾರ ಆರು ಒಂಜಿ ಹೋಟೆಲ್ ಎಸ್ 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 ಆರು ನಮ್ಮ ಸಾಧಾರಣ ಒಂಜಿ ಅಲ್ಪ ರಸ್ತೆ ಹೋಪಿನ ಎಂಟು ಜನಕ್ಲಿಗ್ ಅಲ್ಪ ಉಂತೆರೆಗ್ ಒಂಜಿ ವ್ಯವಸ್ಥೆ ಅವಿಡ್ ಬೊಕ್ಕ ಅಕ್ಲಿಗ್ ವನಸ್ ಅಕ್ಲಿಗ್ ಪಂಡ ರಾತ್ರಿ ಪಗಿಲ ಸ್ವತಃ ಉತ್ತುದು ಸೇವೆ ಮಲ್ದೇರಿ ಎಂಕಲಿಗೆ ಅವು ಬಾರಿ ಖುಷಿದ ವಿಷಯ ಎಸ್ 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 ಸರ್ ಯಾನ್ ಏಪಲಾರಿಗೆ ಫೋನ್ ಮಾಡ್ತಂದು ಅಂಚಿನ ನಮ್ಮ ಇನಿ ಈ ಕೊರೋನಾ ಸೀಕಗೊಂಡತೆ ಇನಿ ಮಿನಿಸ್ಟರ್ ನಗಲ ಬತ್ತಿನ ಪ್ರತಿಯೊರಿಲ್ಲ ಡಾಕ್ಟರ್ ನಗಲ ಪೋಡಿದೇ ಮರದು ಬರ್ಪೇರು ಪೋಡಿದೇ ಬರ್ಪೇರು ಖಂಡಿತ ಪೋಡಿವೇರು ಮಾತಾ ಮಲ್ಪನ ಅಂಚಿತ್ರ ಸಂದರ್ಭಡು ಆರೊಂಜಿ ಮಾಸ್ಕ್ ಕಟ್ಟೊಂದು ಯಾನ್ ಅರ್ನ ನೆಟ್ಟು ತೋಂದುಲ್ಲೆ ಫೇಸ್ಬುಕ್ ಯಾನೇ ಯಾರೇ ಬುದ್ಧಿ ಬಂತೆ ಅಂತ ದೂರ ಅಂತಲೇ ಬಂದ್ರೆ ನಮ್ಮ ಎಲ್ಲಿಡಿಚಾರ ಅಂತ ತೋಂದುಲ್ಲ ಅಂಚಾದ ಪನಗ 6 ಮಂದಿನ ಸೇವೆ ಉಂಡತಿ ಬಾರಿ ಖುಷಿದ ವಿಷಯ ಸರ್ ಪದ್ಮನಾಭರು ಒಂಜಿ ವಿಷಯ ಆರ್ನ ಈತಗಿಂಜ ಏಜ್ ಒಂದು ಅಂದೆ ಐತ ಒಟ್ಟಿಗೆ ಆರ್ನ ಯೋಜನೆಲು ಆರ್ ಮಲ್ತಿನಂಚಿನ ಕೆಲಸಲು ಬಹುಶಃ ನಂಗೆ ಇಮ್ಯಾಜಿನ್ ಮಲ್ಪೇರ್ನೆ ಆಪುಜಿಂದೆ ಅನ್ನುಂಡೆ ಎಂಕ ಅವು ಕರೆಕ್ಟ್ ಯಾನ್ ಲೈಕ್ ಅವೇ ಪಂಡ ಏಜ್ ಗೊತ್ತಂಡೆ ಎಂಕಲೆಗೆ ಇಂದ ಆಪುಡು ಎಂಕಲ್ ಪಂಡ ಗೊತ್ತಂಡೆ ಎಂಕಲ್ ಎದುರುಗಡೆ ಯಾನ್ ಮಸ್ತ್ ವರ್ಷ ಹೊಡಿಸಿ ಆರನ ಪಪ್ಪನ ಪಂಡ ಕ್ಲೋಸ್ ಉಳ್ಳೆ ಯಾನ್ ಹೋಟೆಲ್ ಉದ್ಯಮಿ ಬಾಂಬೆ ಹೋಟೆಲ್ ಉಂಡು ಎಂಕಲ್ಲ ಜೋಕ್ಲು ಒಂದಂತೆ ಅಲ್ಪ ಕೋರಿ ಅಂಡ ಆ ಲೆವೆಲ್ ಬರೀ ಸಾಧ್ಯ ನಿಚ್ಚಿ ಪಂಡ ಅಕ್ಕಲು ಒಂಜಿ 100 ದಿನೋಟು ಎಸ್ ಹೊಲ್ತಾನು ಒಂಜಿ ಹೆಲ್ಪ್ ಅಂತೆ ಪಂಡ ಹೆಲ್ಪ್ ಕೊಡ್ತೇರಿಯಲ್ಲ ಅಕ್ಲೈತ ಆಸೆ ಮಲ್ಪಂದೆ ಅಕ್ಕಲು ಆತು ಪಟ್ಟಿನ ಪಂಡಂಗ ಯಾನ್ ಪುರ ಫೇಸ್ಬುಕ್ ಒಂದು ಲೈಕ್ ಬರೋದು ಪದ್ಮನಾಭರೆ ಅಕಲ್ನ ಬರೋದು ಒಂಜಿ ಪರಂದು ಬರ್ತೊಂದಾನಿ ಖಂಡಿತ ವನಸ್ ಕೊರ್ಪಿಂದಾನಿ ಒಂಜಿ ಚಾ ಕಾಂಡದ ಒಂಜಿ ನಾಷ್ಟ ತಿಂಡಿ ಚಾಯ್ ಅವು ಮತ್ತೆ ಕೊರ್ಪಿನ ಒಂಜಿ ರಿವಾಜ್ ಇವಾಗ ರಾತ್ರಿಗಾಗ್ಲಿ ಜೊಪ್ಪೆ ವ್ಯವಸ್ಥೆ ಇದ್ದದ ಪಂಡ ಒಂಜಿ ಡಿಸ್ಟೆನ್ಸ್ ಒಂಜಿ ಸಮಾಲ್ದು ಅಕ್ಕಲೊಂಜಿ ಮಲ್ದಿನ ಉಂಟತಿ ಬಾರಿ ಒಂಜಿ ಬೊಕ್ಕ ಇಲ್ಲ ಗಿಫ್ಟ್ ಪುರ ಏರಿಗ್ ಪಾಪದಗಲಿಗೆ ಐತದಲ್ಲ ಜಾತಿ ಭೇದ ನಮ್ಮ ಊರದಗಲಿದ್ದ ನಮ್ಮ ಊರದಗಲಿಗೆ ಬೊಕ್ಕ ಅಲ್ಪ ಉಂಟತಿ ಮಹಾರಾಷ್ಟ್ರಡು ಅಲ್ಪಾಗಲೆಲ್ಲ ತಿಕ್ಕುಜಿ ಏರೆಲ್ಲ ತಿಕ್ಕುಜಿ ಸವಲತ್ತು ಸರ್ಕಾರ ಎಂತೂ ಸರ್ಕಾರದ ಖಾಲಿ ಹೌದಲ್ಲ ತೂವೇರೆ ಮಾತ್ರ ಓಕೆ ಅವು ಬಂದ್ಪೆರತೆ ಕನ್ನಡ ಗಂಟು ಮಾಡಿ ಏರು ಲಡೈ ಮಲ್ತಿಗೆ ತೊಂದ್ರೆ ಜಮಾ ಮಲ್ತಿ ಅಕ್ಲೆ ಮಾತ್ರ ಈ ಪಾಪದಗಲಿ ಮಾತ್ರ ಉಂಟತಿ ಅವು ಅರ್ನ ಸೇವೆ ಬಾರಿ ವಿಶೇಷ ಸೇವೆ ಪದ್ಮನಾಭರೆ ಇರ್ ಪ್ರದೀಪ್ ಎರಡ ನಂಜಿ ಪಾತ್ಕರ್ಲೆ ಸರ್ ಪಾತ್ಕರ್ಲೆ ಸರ್ ಹಲೋ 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 ಕೇಂಡ ಸರ್ ಕೇಳು ನಮಸ್ಕಾರ ಬರ್ಲೇದೆ
ಅವೇ ಎಂಕ್ಲೆ ಮತ್ತೆ ಖುಷಿತ ವಿಷಯ ಪಂಡ ಇಂತು ದಿನೊಟ್ಟು ನಿಖಿಲ್ ಮತ್ತೆ ಮಲ್ತಿನ ಕಾರ್ಬಾರ್ ನಿನ್ನ ಫ್ರೆಂಡ್ ಸರ್ಕಲ್ ನಿನ್ನ ಗ್ರೂಪ್ ಎಂಕ್ಲೆಗೆ ಯಾನು ಪಂಡ ಎಂಕ್ಲೆಗೆ ಆದಾಗ ಎಂಕ್ಲೆ ಅಂತ ಏಜ್ ಆಗ್ತದೆ ಆಂಡಲ್ ಎಂಕ್ಲೆಗೆ ಒಂದು ಜೋಶ್ ಬರ್ಕೊಂಡಾಗ ನಿಖಲೇನ್ ತೂದು ಅದು ನಿಗಲ್ ಒಂದು ದುಂಬು ದೇವರ ಎಡ್ಡೆ ಆರೋಗ್ಯ ಕೊರಾಡು ನಿಖಲೆಗೆ ಅವು ಅವೇ ನಿಗಲ್ ದೇವರ ಸಾಯಿ ಬಾಬೇರು ರಕ್ಷಣೆ ಮಲ್ಪಾಡು ಪೂರ ಅದೇ ಪಕ್ಕ ಮಂತಿನ ದಾಲಜ್ಜಿ ಓಕೆ ಥ್ಯಾಂಕ್ ಯು ಸರ್ ಕಾಲ್ ಮಲ್ತಿನೇಗೆ ಮಸ್ತ್ ಖುಷಿ ಅಂಡ್ ಓಕೆ ಪ್ರದೀಪ್ ಸರ್ ಎಂಕ್ ಈ ಸಾಯಿ ಫೌಂಡೇಶನ್ ಬಗ್ಗೆ ಸರ್ ಅವೇ ಈರ್ನ ಡ್ರೀಮ್ ಐ ಥಿಂಕ್ ಇಟ್ ಈಸ್ ಯುವರ್ ಡ್ರೀಮ್ ಆ್ಯಂಡ್ ವಾಟ್ ಆರ್ ದ ಗೋಲ್ ಸರ್ ಸಾಯಿ ಫೌಂಡೇಶನ್ ಏನೊಂಜಿ 10 ವರ್ಷ ದುಂಬು ಇಂಕ್ ಪಂಡ ಜನಕ್ಲೆಗ್ ಪ್ರಾಬ್ಲಮ್ಸ್ ತೂದು ಆ್ಯಕ್ಚುಲಿ ದುಂಬು ಒಂಜಿ ಟೈಮ್ ಇತ್ತುಂಡದೆ ಅಪ್ಪಗ ಪ್ರಾಬ್ಲಮ್ಸ್ ನಮ್ಮ ಹಿಂದಿಡ್ ಒಂಜಿ ಒಂದು ಇತ್ತುಂಡದೆ ರೋಟಿ ಕಪಡ ಬೊಕ ಮಕಾನ್ ರೋಟಿ ಪಂಡ ವನಸ್ ಕಪಡ ಪಂಡ ಕುಂಟು ಮಕಾನ್ ಪಂಡ ಇಲ್ಲು ಅವು ಒಂಜಿ ಬೇಸಿಕ್ ನೀಡ್ ಇತ್ತುಂಡು ಮಾತ್ರ ಪ್ರಾಬ್ಲಮ್ಸ್ ಏನು ಅನ್ ಗೊತ್ತುಂಡೆ ಇತ್ತ ಪ್ರಾಬ್ಲಮ್ಸ್ ಆತುಂಡು ಬೇಸಿಕ್ ನೀಡ್ ಚೇಂಜ್ ಆತುಂಡು ವನಸ್ ತಿಕ್ಕೋಲಿ ಒಲ್ಲ ಕುಂಟು ಒಲ್ಲ ದಿಕ್ಕೋಲಿ ಇಲ್ಲ ಅಂಡಲ್ಲ ನಮ್ಮ ಅಡ್ಜಸ್ಟ್ಮೆಂಟ್ ಮಲ್ಲ ಮಾತ್ರ ಮೇನ್ ಬೇಸಿಕ್ ಚೀಸ್ ಆತಂದು ಶಾಲೆ ಎಲ್ಲ ಹಾಸ್ಪಿಟಲ್ ಎಸ್ ಎಕ್ಸಾಕ್ಟ್ಲಿ ಇತ್ತೆ ಇನ್ನಿ ಕೂಡ ಏನಾದನ್ನು ಗೊತ್ತುಂಡೆ ಹಾಸ್ಪಿಟಲ್ ಜನಗಳಿಗೆ ಪೋಪಿನ ಪಂಡ ಪೋಡ್ಗೆ ಆತನು ಶಾಲೆಗೆ ಅಡ್ಮಿಷನ್ ಮಲ್ಪನ್ ಪಂಡ ಡೊನೇಷನ್ ಅವು ಪೂರ ತೂದು ಪೋಡ್ಗೆ ಆಪನ್ ಒಂದು ರಡ್ಡು ವಿಷಯ ಇಂಕಲ್ ಎನ್ನ ಗೋಲ್ ಉಂಡು ಕಿ ದೇವರನ್ನ ದಯಡು ನಮ್ಮ ದುಂಬು ಅಂತ ಎಡ್ಡೆ ಆಂಡ ಒಂಜಿ ಹಾಸ್ಪಿಟಲ್ ಬೊಕ ಒಂಜಿ ಸ್ಕೂಲ್ ಆಂಡ ಜನಕ್ಲೆಗ್ ನಮ್ಮ ಪಾಪದಕ್ಲೆಗ್ ಒಂಜಿ ಫ್ರೀ ಮಲ್ಪುವ ಒಂಜಿ ಮನಸ್ಸುಡು ಉಂಡು ಒಂಜಿ ಫ್ರೀ ಆಗಲಿಗೆ ಎಜುಕೇಶನ್ಲ ಫ್ರೀ ಆಗಲಿಗೆ ಹಾಸ್ಪಿಟಲ್ದ ಹೆಂಗೆ ತೋಜುಂಡು ಲಾಕ್ಡೌನ್ ಈ 4 ಲಕ್ಷ ಜನಕ್ಕೆ ನಿಖಿಲ್ ವ್ಯವಸ್ಥೆ ಮಲ್ದಿನ ಇಟ್ ಇಸ್ ಅನ್ಬಿಲೀವಬಲ್ ಥಿಂಗ್ ಅವು ಆ್ಯಕ್ಚುಲಿ ಇಂಕಲ್ ನಾನು ಆವಂದು ಪಂಡೆ ಅದೇ ಸ್ಟಾರ್ಟಿಂಗ್ ನಮ್ಮ ಮಲ್ಪನಾಗ ಆತೊಂಜಿ ಎನ್ನುದು ಜಾರ್ ಮಾತ್ರ ಅವನ್ ಪಂಡ ಒಂಜಿ ಸ್ಟ್ರೆಂತ್ ಪಂಡದೆ ಯಾನ್ ಪಂಡದೆ ಮಸ್ತ್ ಜನ ಇಂಕ ಥ್ಯಾಂಕ್ ಯು ಪಂಡಿರು ಮಾತ್ರ ಯಾನ್ ನಾವು ಥ್ಯಾಂಕ್ ಯು ಪಂಡ ಇಂಕ ಒಂಜಿ ಲಕ್ಕಿ ಪರ್ಸನ್ ಲಕ್ಕ ದಾಯ ಪಂಡ ಒಂಜಿ ಚಾನ್ಸ್ ತಿಕ್ಕೊಂಡದೆ ದೇವರ ಒಂಜಿ ನಮಗೊಂಜಿ ಚಾನ್ಸ್ ಆಶೀರ್ವಾದ ನಾನು ಒಂಜಿ ಚಾನ್ಸ್ ಕೊರಿಯರ್ಗಿ ಒಂದು ನಮಗೆ ತಿಕ್ಕೊಂಡು ಬಂದ ಇಂಕ ಬಾರಿ ಖುಷಿ ಪಂಡ ಪ್ರತಿಯೊರನ ಥ್ಯಾಂಕ್ಸ್ ಇವ್ರು ನನ್ನೊಂಚೂರು ದುಂಪು ಹೆಲ್ಪ್ ಮಾಡಿರಿ ಅವು ಆಂಡೆ ಅವು ಒಂಜಿ ಆಶೀರ್ವಾದ ಎಲ್ಲ ಮಸ್ತ್ ಜಂತ ಉಂಟು ಒಂಜಿ ವಿಷಯಕ್ಕೆ ಏನು ಪ್ರದೀಪ ಈರ್ನ ಒಂದು ಇಂಟೆನ್ಷನ್ ಇತ್ತನು ಒಂದು ಸೇವೆ ಮಲ್ಪಡ್ಬೇಡ ಇಟ್ ಈಸ್ ಯುವರ್ ಡ್ರೀಮ್ ಸೊ ಆ ಡ್ರೀಮನು ಒರಿಯೇ ಏತ್ ಕಂಟ್ರೋಲ್ ಮಲ್ತ ದುಂಪೊಂಡಲ್ಲ ಐಕೆ ಸಪೋರ್ಟರ್ಸ್ ಪಂಡದ ಬೋರ್ಡ್ ಬೋರ್ಡ್ ಸಪೋರ್ಟರ್ಸ್ ಲೆಕ್ಕ ಎಂಚ ಗೊತ್ತುಂಡೆ ಪಂಡ ಈರ್ನ ಟೀಮ್ ಎಂಕ್ ಮಸ್ತ್ ಎಡ್ಡೆ ಉಂಡು ತೋಜು ನಂದು ಟೀಮ್ ಎಂಕಲ್ ಎಂಚ ಒಂಜಿ 150 ಜಂತ ಒಂಜಿ ಸರ್ ಒಂದು ಕಾಲ್ ಬರೋಂದುಂಡು ಈರ್ನ ಬಿ ಬಂಡಿ ಪಾತರಿಗೆ ಹಲೋ ಹಲೋ ನಮಸ್ತೆ ಮೇಡಮ್ ನಮಸ್ಕಾರ ಸರ್ ಹಾಂ ಏರ್ ಪಾತಿರೊಂದುಲ್ಲ ಮೇಡಮ್ ನಾನು ಪವಿತ್ರ ಸಿಟ್ಟಿಗೊಂಡದು ಬೀವಂಡಿ ಪಾತಿರೊಂದುಲ್ಲ ಓಕೆ ವೆಲ್ಕಮ್ ಟು ಉಡುಪಿ ಥ್ಯಾಂಕ್ ಯು ಸರ್ ಓಕೆ ಪಲ್ಲೆ ಮೇಡಮ್ ನಾನು ಲೈವ್ ತೋಂದಿತ್ತೆ ಪ್ರೋಗ್ರಾಮ್ ಪ್ರದೀಪ್ ಶೆಟ್ಟಿನ ಓಕೆ ಅರ ಬಗ್ಗೆ ಪನೋಡು ಪಂಡ ರಡ್ಡು ಪಾತೆರೆ ಇಜ್ಜಿ ಆ ಲಾಕ್ ಟೈಮ್ ಇಡು ಏತೋ ಸಾರ ಬಡ ಜನಕ್ಕುಲ್ಲಿ ರಾಷ್ಟ್ರೀಯ ರೇಷನ್ ಕಿಟ್ಟು ಕೊಡ್ತೀರ ಆಯ್ತು ಅರಿ ಬೇಳೆ ಸಕ್ಕರೆ ಸಾತಪುಡಿ ಇಂಚಿನ ಬೋರ್ಡು ಇಲ್ಲದ ಸಾಮಾನು ಐ ಮಾತನ್ನ ಕೊಡ್ತೀರ ಅವತ್ತಂದೆ ಅರ್ನ ಸ್ವಂತ ಗಾಡಿನೇ ಆಂಬುಲೆನ್ಸ್ ಮಂತದ್ದು ಏತೋ ರೋಗಿಲೇನ ಆಸ್ಪತ್ರೆಗೆ ಮಂತಿದ್ದೀರ ಅವೊಂಜಿ ಶಾಸ್ತ್ರದ ಮನೋಭಾವ ಇದ್ದ ಅಕ್ಲೆದು ಅವು ಕರ್ಕೊಂಡು ಮಂತಿರ ಗ್ರೇಟ್ ಜಾಬ್ ಅತ್ತೆ ಮೇಡಮ್ ಅದೇ ಬನ್ನಿ ಗ್ರೇಟ್ ಜಾಬ್ ಅಂತ ಬಂದು ಹಾ ಅಂದ್ರೆ ಆಯ್ತು ಬೊಕ್ಕ ಈ ವಲಸೆ ಕಾರ್ಮಿಕರದಾದ ಪಂಚರು ಒಂಜಿ ಊರದ್ದು ಬೇಲೆಗೆ ಬರ್ತೀನಿ ಓಕೆ ಇನ್ನು ತಲುಪುನೇ ತಗೊಂಡ ಒಂದು ಊರು ತಲುಪುನೇ ಅಕ್ಲಿಗೆ ಉಚಿತ ಮುಂಚಿನ ತಿಂಡಿದ ವ್ಯವಸ್ಥೆ ಅವಡು ಉಚಿತ ಊಟದ ವ್ಯವಸ್ಥೆ ಅವಡು ಟಾಯ್ಲೆಟ್ ಬಾತ್ರೂಮ್ ಅಕ್ಲಿಗೆ ದಾರ ಮಾತಾಡ್ಬೋದು ಅವು ಮಾತೆಲ್ಲ ಪ್ರದೀಪ್ ಶೆಟ್ಟಿ ಬೊಕ್ಕ ಆ ಸಾಯಿ ಫೌಂಡೇಶನ್ ಟೀಮ್ ಕೊಡ್ಕೊಂಡು ಹೋಗೋದು ಜನಕ್ಕೆ ಮಸ್ತ್ ಮಂತೊಂದು ಮೇಡಮ್ ಹಲೋ ಹಲೋ ಮೇಡಮ್ ಈರ ಅಲ್ಪ ಬಾರಿ ಕೈತಾರ ದಾರಿ ಅಂತ ತೂತಾರ ಅರ್ನ ವರ್ಕ್ ಮಾತ ಹಾ ಮಸ್ತ್ ನೋತೆ ಹಾ ಪ್ರದೀಪ್ ಎರಡನೇ ಪಾತಿರ್ಲಿ ಹಾ ಪಾತಿರ್ಲಿ ಮೇಡಮ್ ಹಲೋ ಹಲೋ ಹಾ ನಮಸ್ಕಾರ ಕೇಂದ್ರ ನಮಸ್ತೆ ಬನ್ನೊಂದು ಹಾ ನಮಸ್ತೆ ಈಗ ಮಾತಾ ಬೇಲೆಲ್ಲ ಸುತ್ತ ಮಸ್ತ್ ಜನಕ್ಕೆ ಪುಗರೊಂದುಲ್ಲೆ ಇದು ಕೊಡ್ತೀನಂಚಿಂತ ಆ ಕಿಟ್ ರೇಷನ್ ಗಿಟ್ಟದಾದ ನೋಡು ಆಯ್ಡು ಬುಕ್ಕ ಜನಕ್ಲಿಗ್ ಒಂಜಿ ಊರಿಗೂ ಪೋಪ್ನ ಡಕ್ಲಿಗ್ ಫ್ರೀ ಊಟ ಆವಡು ಅದ್ರಿಂದ ಮೆಡಿಕಲ್ ಚೆಕಪ್ ಅದ ಐಡೆಕ್ಸ್ ಅಕ್ಲಿಗ್ ಆದ ಬೋರ್ಡ್ ಐದು ಮಾತೆಲ್ಲ ಕೊಡ್ತಾರೆ ಅದ್ರಿಂದ ಇದನ್ನ ಸ್ವಂತ ಗಾಡಿನೇ ಆಂಬುಲೆನ್ಸ್ ಮಂತದ್ದು ಏತೋ ಜನಕ್ಲಿನ ಆಸ್ಪತ್ರೆ ಕೊನೋಗ್ತಾರೆ ಮಾತೆಲ್ಲ ಆ ಬೇಲೆ ಜನಕ್ಕೆ ಪುಗರೊಂದುಲ್ಲೆ ಇರ್ಬೇಕು ಥ್ಯಾಂಕ್ ಯು ಆಯ್ಕು ಪಂಡ ಆ್ಯಂಬುಲೆನ್ಸ್ ಒಂಜಿ ವಿಷಯ ಪನ್ಪೆ ತಾಯ ಪಂಡ ಆ್ಯಂಬುಲೆನ್ಸ್ ಮಸ್ತ್ ಜನ 3,000 5,000 ಗೆತ್ತೊಂದು ನಿಲ್ತೀರ ಆಯ್ಕು
ನಂದು ಇತ್ತೆ ಜನಗಳಿಗೆ ಹಾಸ್ಪಿಟಲ್ ಬೋದು ಆಗಲಿಗೆ ಮರ್ದು ಮಲ್ಬರ ದುಡ್ಡು ಇಜ್ಜಿ ಒಂಜಿ 4 ಕಿಲೋಮೀಟರ್ ಪೋರೆ ಆಗಲು ಆಂಬ್ಯುಲೆನ್ಸ್ಗೂ ದುಡ್ಡು 5,000 ಗೆತ್ತೊಂಡ ಆಗಲು ಏನು ಅಲ್ಪುನು ಐಕ್ ಯಾನೇನು ಮಲ್ದ ಪಾಪದಾಗಲಿಗೆ ನಮ್ಮ ಪ್ರೈವೇಟ್ ಗಾಡಿಗೆ ಬಾರಿ ಮಲ್ಲನೆ ಬೇಲೆ ಮನೋಳಿ ಏರಿಗ್ಲ ಅವೊಂಜಿ ಪಂಡ ಶಾಸ್ತ್ರದ ಮನೋಭಾವ ಇದ್ಯ ಐ ಹಿಂದೂ ಐ ಮುಸ್ಲಿಂ ಇಂತ ಪಂಡ ಇದಕ್ಕೆ ದಾದ ತೋಜಿದಿಲ್ಲ ಐ ನೀರ್ನ ಪ್ರಾಮಾಣಿಕವಾದ ಮನ್ಸಿದಾರ ನಾವು ಮಸ್ತ್ ಎಡ್ಡೆ ಬೇಲೆ ನಿಂತಾರೆ. ಪವಿತ್ರ ಮೇಡಮ್, ಹಲೋ. ಹಲೋ, ಬಹುಶಃ ನೆರೆದ ಮೇಲೆಲ್ಲ ದೇವರನ ಸೇವೆ ಜಿಂತೋಜುನತೆ ಅದೇ ದೇವರನ ಸೇವೆನೆಂದು ಎನ್ನೊಲಿಯತೆಂದೆ ನಮ್ಮ ಅಂತ ಗೊತ್ತಾದ ಬರೋಳಿ ಆ ಒಂಜಿ ಲಾಕ್ ಟೈಮ್ ಮೋದಿ ಯಾಪ ಮಾರ್ಚ್ 21 ಲಾಕ್ ಟೈಮ್ ಅಂತಿದ್ದೀರೋ ಆ ಒಂಜಿ ಕಷ್ಟದ ದಿನ ನಿಂತು ಒಂದು ಜನಕ್ಕೆ ದೇದಿರ ಆ ಕಷ್ಟ ಅಂತಪನ ಇರು ಬೇರೆ ಸಹಾಯ ಅಂತ ಬೈದು ದೇವರು. ಓಕೆ, ಮಸ್ತ್ ಖುಷಿ ಆಡ್ ಮೇಡಮ್. ನಿಖಲ್ನ ಸಪೋರ್ಟ್ ಏಪಲ ಪ್ರದೀಪೇರಿಗೂ ಪಡು ಪ್ರದೀಪನೊಟ್ಟಿಗೆ ನಿಖಲ್ನ ಮಾತ ಕೈ ಜೋಡ್ಸಾದು ಆ ನನಾತ್ ಎಡ್ಡೆ ಕೆಲಸ ಆಪ್ಲೆಕ್ಕ ಅವ್ರು ನಮ್ಮ ಊರಿಗೂ ನಿಖಲ್ ಮಾತ ಒಂಜಿ ಪೆರ್ಮಂದಿ ಅನ್ನನ್ನು ಅರ್ನ ಅರೆಗೆ ಪ್ರದೀಪ್ ಶೆಟ್ಟಿಗೂ ಸಾಯಿ ಫೌಂಡೇಶನ್ ನಿಮ್ಮ ಸಪೋರ್ಟ್ ಯಾಪಲ ಉಂಡಿ. ಖಂಡಿತ. ಥ್ಯಾಂಕ್ಸ್ ಅಲಾಟ್. ಥ್ಯಾಂಕ್ ಯು ಸರ್. ವೀಕ್ಷಕರೇ, 4 ಲಕ್ಷ ಜನಕ್ಕೆ ವ್ಯವಸ್ಥೆ, 122 ಟ್ರೈನ್, 700 ಬಸ್, ದಿನಕ್ಕೂ 10,000 ಲೆಕ್ಕ ಜನ ಪೂಪನ ಅಕ್ಲಿಗೆ ವಸತಿ ಊಟ, ಅಕ್ಲಿಗೆ ಗಾಯಾಂಡ ಮರ್ದು ಗಂಟು ಪೈನೆಗೆ ಐಡೆಕ್ಸ್, ತನ್ನ ವಾಹನನೇ ಆಂಬುಲೆನ್ಸ್ ಮಲ್ತದೆ. ಇಡೀ ಲಾಕ್ಡೌನ್ ಟೈಮ್ ಡೇ ಬಹುಶಃ ಕೋಡೆಗೆ 100 ದಿನ ಕಂಪ್ಲೀಟ್ ಮಲ್ತದೆ. ನಿಜವಾದ್ಲ ಎಂಕಲ ಸಬ್ಜೆಕ್ಟ್ ದಾದೊಂಡು ಐಕ್ ಅತ್ಯಂತ ಸರಿಯಾಪನ ವ್ಯಕ್ತಿ ಶ್ರೀ ಪ್ರದೀಪ್ ವಾಸ್ ಶೆಟ್ಟಿ ಭಿವಂಡಿ ಆರ್ಡ ನನಾತ್ ಭಾತ್ಯರ್ಗ ಒಂಜಿ ಎಲ್ಲಿ ಬ್ರೇಕ್ ಇರೋದು ಬಕ್ಕ. ಆತ್ಮೀಯ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ಮತ್ತೊಮ್ಮೆ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇದು ನಮ್ಮ ವಿಶಿಷ್ಟ ಕಾರ್ಯಕ್ರಮ ರಿಯಲ್ ಹೀರೋಸ್ ಆಫ್ ಲಾಕ್ಡೌನ್. ನೀವೇ ನೋಡ್ತಾ ಇದ್ದೀರಿ. ಮತ್ತೊಮ್ಮೆ ಅವ್ರ ಬಗ್ಗೆ ಒಂದೆರಡು ಮಾತುಗಳನ್ನು ಹೇಳ್ತಾ ಇದ್ದೇನೆ. 100 ದಿನಗಳಿಂದ ಈ ಲಾಕ್ಡೌನ್ ಪೀರಿಯಡ್ನಲ್ಲಿ ಅತ್ಯದ್ಭುತವಾದಂತಹ ಸಮಾಜ ಸೇವೆಯನ್ನು ನಡೆಸಿಕೊಟ್ಟಂತಹ ಪ್ರದೀಪ್ ವಾಸು ಶೆಟ್ಟಿಯವರು ನಮ್ಮ ಇವತ್ತಿನ ಅತಿಥಿ. ಅವರೇ ನಮ್ಮ ಇವತ್ತಿನ ರಿಯಲ್ ಹೀರೋ. ಸುಮಾರು 722 ಬಸ್ಸುಗಳು, 122 ಟ್ರೈನ್ಗಳು, ಒಟ್ಟು 4.5 ಲಕ್ಷ ಜನರು. ಇಷ್ಟು ಜನರನ್ನು ತಲುಪುವ ಮೂಲಕ ಅವರಿಗೆ ಬೇಕಾದಂಥ ವ್ಯವಸ್ಥೆಯನ್ನು ಮಾಡಿದವರು. ಅದೇ ರೀತಿಯಾಗಿ ಪ್ರತಿನಿತ್ಯ 10,000 ಜನ ನಡ್ಕೊಂಡು ಹೋಗುವವರಿಗೆ ಅವರು ಬೇಕಾದ ವ್ಯವಸ್ಥೆಯನ್ನು ತನ್ನ ಹೋಟೆಲ್ನಲ್ಲಿ ಮಾಡಿಕೊಂಡವರು. ಅವರ ತಾಯಿಯವರು ಹಿರಿಯಡ್ಕ, ತಂದೆಯವರು ಮೂಡುಬಿದ್ರೆ. ಇವರು ಎಳವೇಲೆ BCom, MBA, ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಈ ಎಲ್ಲ ಕೋರ್ಸ್ಗಳನ್ನು ಮುಗಿಸ್ಕೊಂಡು ತಂದೆಯ ಏನು ಬಿಸ್ನೆಸ್ ಇದೆ ಅದರಲ್ಲಿ ಇವರು ಕೂಡ ಹೋಟೆಲ್ನಲ್ಲಿ ನಡೆಸ್ಕೊಂಡು ಹೋದರು. ಆದರೆ ಇವರ ಮನದಲ್ಲಿ ಅದಮ್ಯವಾಗಿ ಉಳಿದುಕೊಂಡಿದ್ದ ಸಮಾಜ ಸೇವೆಗೆ ಹೊಸ ರೂಪುರೇಷೆಯನ್ನು ಕೊಡ್ತಾ ಪ್ರತಿನಿತ್ಯ ಭಿವಂಡಿಯಲ್ಲಿರುವಂತಹ ಒಂದು ಅನಾಥಾಶ್ರಮಕ್ಕೆ ಹೋಗ್ತಾರೆ. ಪ್ರತಿ ತಿಂಗಳು ಅಲ್ಲಿರೋ ಮಕ್ಕಳನ್ನೆಲ್ಲ ಸಂತೋಷದಿಂದ ಕುಣಿಸಿ ಅವರಿಗೆ ಒಂದಷ್ಟು ಊಟ ಇರ್ಬೋದು ಅಥವಾ ಐಸ್ ಕ್ರೀಮ್ ಇರ್ಬೋದು, ಚಾಕ್ಲೇಟ್ ಇರ್ಬೋದು, ಎಲ್ಲ ಕೊಟ್ಟುಕೊಂಡು ಆ ಮಕ್ಕಳ ಮುಖದಲ್ಲೂ ಮಂದಹಾಸ ಮೂಡುವಂತೆ ಮಾಡಿದಂತಹ ಖ್ಯಾತಿ ಪ್ರದೀಪ್ ವಾಸು ಶೆಟ್ಟಿ ಅವರದು. ಅವರು ಇವತ್ತು ನಮ್ಮ ಕಾರ್ಯಕ್ರಮದ ರಿಯಲ್ ಹೀರೋ. ಸರ್, ಒಂದು ಕಾಲ್ ಬರೋದು ನನಗೆ. ಹಲೋ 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 ಸರ್, ನಮಸ್ತೆ. ನಮಸ್ತೆ ಸರ್. ಹಲೋ ನಮಸ್ತೆ. ನಮಸ್ತೆ ಸರ್. ಯಾನೇ ಮುಂಬೈದ ಕಲ್ಯಾಣದ ಬಾಧ್ಯರ್ನು. ಓಕೆ. ಮೂಡಿ ಶೆಟ್ಟಿ ವಿಶ್ವನಾಥ್ ಶೆಟ್ಟಿ ಬಂದೆ. ಪಲ್ಲೆ ಸರ್, ಪಲ್ಲೆ ವಿಶ್ವನಾಥ್. ಅವೇ ನಮ್ಮ ಪ್ರದೀಪ್ ಶೆಟ್ಟಿ ಅಪ್ಪ ಎಂಬುದು ಚಿಂತನೆ ಬಂದ್ರೆ ತೆಪ್ಪಳಾರೇನೆ ಮಾಡ್ತದೆ. ಹಲೋ ಕೇಂದ್ರ ಸರ್ ಪಲ್ಲೆ. ಅದೇ ನಮ್ಮ ಪ್ರದೀಪ್ ಶೆಟ್ಟಿ ಆರೆ ನಮ್ಮ ಕಲ್ಯಾಣ ಭಿವಂಡಿ ಸಂಘ ಮಾತ ಬೀಜ
ಈ ಕೊರೋನಾ ಟೈಮ್ ಪಿಂಜ ಅನ್ನದ ಕಾಂಟ್ರಿಬ್ಯೂಷನ್ ಉಂಟು ಅವೇ ಸರ್ ಐಕ್ ಮಾಡೋದು ಎಂಕ್ಲಾಕ್ಲು ಲಾಕ್ಡೌನ್ ಯಾಪ ಶುರುವಾದ ಎಸ್ ಆನಿಲ್ ಜಿಂಜಿ ಯಾರು ಅಪ್ಪದ ಹಾ ಊರ್ದಪ್ಲಿಗೂ ಯಾರು ಇಂಡಿಯಾ ಪೂರ ರೇಷನ್ ನಾಟಕ ಕೊಟ್ಟು ಅಪ್ಲಿಗೂ ಊರಿನ ಪ್ರತಿ ಅಂತಂದು ಬತ್ತ ಕೆಲವು ಜನ ನಮ್ಮ ಸಂಖ್ಯೆ ಅವು ಓದುದು ಅಪ್ಲು ಕರೆಕೊಂಡು ಖಂಡಿತ ಖಂಡಿತ ಸರ್ ಒಂಚೂರು ಡಿಸ್ಟರ್ಬೆನ್ಸ್ ಇತ್ತು ನಂಗೆ ಅದನ್ನ ಟೆಕ್ನಿಕಲ್ ಪ್ರಾಬ್ಲಮ್ ಆವಂದು ತೋಜೊಂಡು ಓಕೆ ಸರ್ ಯಾನ್ ಈರಡೆ ಕಡೆ ಬನಂತೆ ಈರೆಗ್ ಈರ್ನ ಡ್ರೀಮ್ ದಾದಪ್ಪುಂಡು ಐನ್ ಟ್ರೂ ಮಲ್ಪೆರೆ ಬೋಡದು ಒಂಜಿ ಈರ್ನೊಟ್ಟಿಗೆ ಟೀಮ್ ಒಂಜಿ ಎಡ್ಡೆ ಇತ್ತನ ಅವು ಎಂಚೊಲ್ಲೇರು ಈರ್ನೊಟ್ಟಿಗೆ ಇತ್ತನ ಹುಡುಗಿಯರು ಅದೇ ಎಂಕಲ್ನ ಟೀಮ್ ಬಾರಿ ಎಡ್ಡೆ ಉಂಡು ಬೊಕ್ಕ ಒಂಜಿ ವಿಷಯ ಯಾನ್ ಮನಸ್ಸಿಡಿ ಏನೋ ದೀತೆ ಕಿ ನಮ್ಮ ಡೊನೇಷನ್ ಮಲ್ಪನಾಗ 1 ಲಕ್ಷ ಕೊಡ್ಲೆ ಜಿನ 1 ರೂಪಾಯಿ ಕೊಡ್ಲೆ ನಮ್ಮ ಮನಸ್ಸು ಕ್ಲಿಯರ್ ಇಪ್ಪುಡು ಅಂಚೆನೆ ನಮ್ಮ ಜೈದಿನ ಪಂಡ ಒರಿಯೆ ಪಂಡ ತೂಕ ಏತ ಆಪುಂಡು ನಮ್ಮ ಒರಿಯಾಡ ಆಪುಂಡು 2 ಜನ ಬರ್ತಾರೆ ಅಂಚ ಜಾಯಿಂಟ್ ಅವನು ಒಂಜಿ 150 ಜನ ನಮಗೂ ಮುಜ್ ಸಾಯಿ ಫೌಂಡೇಶನ್ ಎಷ್ಟು ಜನ ಉಳ್ಳೇರು ಸರ್ ಸಾಯಿ ಫೌಂಡೇಶನ್ ಒಂಜಿ ಆಜ್ಪೆ ಅಲ್ಪ ಜನ ಉಳ್ಳೇರು ಅಲ್ಪ ಜನ ಮಾತ ಏಜ್ ಗ್ರೂಪ್ ಮಾತ ಏಜ್ ಗ್ರೂಪ್ ಉಳ್ಳೇರು ಮಸ್ತ್ ಲೇಡೀಸ್ ಅಂಡ್ ಈಚ್ ಅಂಡ್ ಎವ್ರಿ ಕಮ್ಯುನಿಟಿ ಅಂಡ್ ಏಜ್ ವೈಸ್ ಮಲ್ಲ ಏಜೆಡ್ ಜನಗಳು ಉಳ್ಳೇರು ಎಕ್ಸ್ಪೀರಿಯನ್ಸ್ ಜನಗಳು ಉಳ್ಳೇರು ಏಜ್ ವೈಸ್ ಜೋಕುಲು ಉಳ್ಳೇರು ಜೋಕುಲ್ ಪಂಡ ದಾಯ ದೀತಿನ ಪಂಡ ಕಿಂಜ ಜೋಕುಲೇನ ಅಂಕಲ್ನ ಒಂಜಿ ಟೀಮ್ ಉಂಡು 10 ವರ್ಷಡು ತಿತ್ತುದಕಲ್ನ ಅವು ದಾಯ ಪಂಡ ನಮ್ಮ ಅಗಲೇ ವೃದ್ಧಾಶ್ರಮ ಉಂಡತೆ ಓಲು ಏಜೆಡ್ಲು ಜನಕ್ಲೆಗ್ ದೀಪೇರು ಅವು ಎಂಕುಲ್ ಲೆತೊನ್ ಪೋಪಾರು ತೊಯ್ಪಾವರು ಕಿ ಮಮ್ಮಿ ಪಪ್ಪ ನಮಗ್ ಕಿಂಜ ಇಪ್ಪನ್ನಾಗ ಏತ್ ಸೇವಾ ಮಲ್ಪೇರು ಅವು ನಮ್ಮ ಅಗಲಿಗೆ ರಿಟರ್ನ್ಡ್ ಜೊತೆಗೆ ಇನ್ವೆಸ್ಟ್ಮೆಂಟ್ ಲೆಕ್ಕ ರಿಟರ್ನ್ಡ್ ಅಗಲ್ ಏಜ್ ಆಯ್ಬೋಕ ನಮ್ಮ ಅಗಲಿಗೆ ಆತೆ ಸೇವಾ ಮಲ್ಪುಡು ಬಂದು ಕಿಂಜ ಜೋಕ್ಲಿಗೆ ಅವು ಲೆತೊನ್ ಪೋಪ ಅವು ನಮ್ಮ ಡ್ಯೂಟಿ ಅವು ಡ್ಯೂಟಿ ಬೊಕ ನಮ್ಮ ಅಲ್ತಾ ಏರ್ ಏಜೆಡ್ ಜನಗಳು ಇರುತ್ತೆ ವೃದ್ಧಾಶ್ರಮಡು ಅಗಲೆಗ್ ನಮ್ಮ ಒಂದು ಕಿಂಜ ಜೋಕ್ಲೆಗ್ ತೂ ಕಿನ್ನ ಬಾರಿ ಖುಷಿ ಆಪುಂಡು ಕಿಂಜ ಬಾರಿ ಸರ್ ಅವು ರೆಡ್ಲ ಮ್ಯಾಚ್ ಆಪುಂಡು ಅವು ಲೆಕ್ಕಡು ಕಿಂಜ ಜೋಕುಲ್ನ ಟೀಮ್ ಎಂಕುಲ್ ದೀತಾರು ಬೊಕ ಏಜೆಡ್ ನಗಲು ಉಲ್ಲೇರು ಪಂಡ ಎಕ್ಸ್ಪೀರಿಯನ್ಸ್ ದಗಲ್ ಅಗಲ್ ನಮಗೂ ಗೈಡ್ಲ ಮಲ್ಪೇರು ಅವು ಮಲ್ಪೋಡು ಒಂದು ಮಲ್ಪೋಡು ಅಂಚ ಎಂಕಲ್ನ ಒಂಜಿ ಟೀಮ್ಡು ಹಾರ್ಡ್ ವರ್ಕಿಂಗ್ ಪೂರ ಜನಲ ಒಂಜಿ 14-15 ಗಂಟೆ ಏಪಲ ವರ್ಕ್ ಮಲ್ಪೋಲಿ ಬೊಕ ಪೋಡಿಜರ್ ಪಂಡ ಇರ್ ಪನ್ನೆಲಕ್ಕ 100 ಡೇಸ್ ಇಡು ಇಯರ್ಲ ಒಂಜಿ ಹಾಲಿಡೇ ಅಂಚದಾಲ ಇಜ್ಜಿ ಕಂಟಿನ್ಯೂ 100 ಡೇಸ್ ವರ್ಕಿಂಗ್ ಸರ್ ಇನ್ನೊಂದು ಕ್ವಶನ್ ಎಕಡೆ ಒಂಜಿ ಕಾಲ್ ಮಂತಿನಾರು ಪಾತೇರಿ ದಾದ ಪಂಡ ಮಾತೆರ್ಲ ಪೋಡ್ತದೆ ಬದುಕೊಂದುಲ್ಲೇರು ಡಾಕ್ಟರ್ಸ್ ಆರ್ ಹೆಲ್ಪರ್ಸ್ ಆರ್ ಎನಿಬಡಿ ಆಗ್ಲೇ ಏನಪ್ಪಂಡ ನಮ್ಮ ಕೈತಾಡ ಬರಬಲ್ಲ ಅಂಚಿನಲ್ಪ ಈರ ಐನೋ ಇಲ್ಲ ತರಕ ದಿವನಂದ ಈರ ಆತ ಬೋಳ್ಳ ಅದೆಂಚ ಅತ್ತ ಅವು ಏನಾಗುತ್ತೀನಿ ಅವು ಸಾಯಿಬಾಬೇರ್ನ ಒಂಜಿ ಕೃಪಾ ಆಶೀರ್ವಾದ ಬೊಕ ದೇವೇರೇನ ಗೊತ್ತುಂಡಿ ನಮ್ಮ ಎಡ್ಡೆ ಮಲ್ತುಂಡ 100% ಬೊಕ ನಮ್ಮ ದಾಲ ಪ್ರಿಕಾಷನ್ ಗೆತೊಮ್ಮಿನ ಪೂರ ಪ್ರಿಕಾಷನ್ ನಮ್ಮ ಆರ್ನ ಕೈಟು ಬಿಡ್ತಾರೆ ಆಪಿನ ಬೋಪಿನ ಆಪುಂಡು ಮಾತ್ರ ಜನಕುಲ್ನ ಬಂಗ ತೂದು ನಮ್ಮ ಬಂಗ ದಾಲೆ ಪಂಡ ನಮ್ಮ ಪ್ರಾಬ್ಲಮ್ ದಾಲೆ ಇಜ್ಜಿ ಅಂಚೆ ಎನ್ನುವುದು ನಮ್ಮ ಜಪ್ಪುಂಡು ನಂಗೆ ಸೇವೆ ಮಾತ್ರ ಮುಖ್ಯ ಅಂದೇನಂದ್ರೆ ಸರ್ ವಿಶ್ವನಾಥ್ ಶೆಟ್ರ್ ಬೊಕ್ಕ ಕಾಲ್ ಲೈನ್ ಡುಲ್ಲೇರು ಪಾತಿರಿಗ ಹಲೋ ವಿಶ್ವನಾಥ್ ಶೆಟ್ರೆ ಎಕಡೆ ಬಲ್ಲೆ ಸರ್ ಪ್ರದೀಪ್ ಎರಡ ಪಾತಿರ್ಲಿ ಸರ್ ನಮಸ್ಕಾರ ಏನೊಂದು ಸರ್ ಪಲ್ಲೆ ಪಲ್ಲೆ ಹಾ ಬಹುಶಃ ಕೂಡ ಕನೆಕ್ಟ್ ಪ್ರಾಬ್ಲಮ್ ಒಂದು ತೋಜುಂಡು ಸರ್ ಇತ್ತೆ ಒಂಜಿ ಪಾತೆರ ಪಂಡಾರ್ ದಾದ ಪಂಡ 100% ಟ್ರೂ ಇನಿತ ಜೋಕ್ಲೆಗ್ ಆ ದುಂಬುದ ನಮ್ಮ ಎಂಜಿನ ಪಂಡ ಟ್ರೆಡಿಷನಲ್ ಅತನ ನಮ್ಮ ಸಂಸ್ಕಾರ ಅಂತ ಪನ್ಪ ಅವೇ ಐತ ಬಗ್ಗೆನೆ ಗೊತ್ತುಜ್ಜಿ ಜೋಕ್ಲಿ ದಾಪಂಡ ಅಕ್ಲೆ ತೂಯರೆ ತಿಕ್ಕೊಂದುಜ್ಜಿ ಅಂಚಿನ ಎನ್ವೈರ್ಮೆಂಟ್ ಇಜ್ಜಿ ಅಂಚಿನ ಒಂಜಿನ ಪನ್ಪೇರು ಪರಿಸರ ಇಜ್ಜಿ ಅಕ್ಲೆಗ್ ಓಲಜ್ಜಿ ಇಂಚಿನ ಕಾಲಗಟ್ಟುಡು ಈರೊಂದು ಸಾಯಿ ಫೌಂಡೇಶನ್ ಅವೊಂಜಿ ಥಿಂಕಿಂಗ್ ಗ್ರೇಟ್ ఉంది ಎಂಕ್ಲಿ ಇನ್ನೊಂದುಲ್ಲ ದಾಪಂಡ ಜೋಕುಲು ಐನು ಪೋದು ಕೈತಡ ತೂಂಡ ಮಾತ್ರ ಐತ ಕಷ್ಟ ಆಗ್ಲೇ ಗೊತ್ತಾವನು ಆ್ಯಕ್ಚುಲಿ ಈರ್ನೆಗ್ ಬೇತ ಸಪೋರ್ಟರ್ಸ್ ಎಂಚೊಲ್ಲೇರು ಸರ್ ಪಂಡ ಗ್ರೂಪ್ ಸಾಯಿ ಗ್ರೂಪ್ ಸಪೋರ್ಟರ್ಸ್ ಪೂರ ಉಳ್ಳೇ ಎಡ್ಡೆ ಸಂಬಂಧ ಫುಲ್ 100% ಆಗಲ್ನ ಎಫರ್ಟ್ಸ್ ಉಂಡು ಬೊಕ ಪನ್ಯ ಬೇಲೆ ನಮ್ಮ ಅವನ್ ಬೋಪುಂಡು ಬೊಕ ಆಗಲೇ ಒಂಜಿ ವಿಷಯ ಬಂದೆ ಕಿ ನಮ್ಮ ಸ್ವಂತ ಸ್ವಾರ್ಥಿಗಾತ್ರ ಬೇಲೆ ಮಲ್ಪರೆ ಇಜ್ಜಿ ಅಂಚ ಮಲ್ಪರೆ ಮಿನಿ ಹಾರ್ಟಿ ಅದು ಮಲ್ಪೋಡು ಬೊಕ ಮೆಸೇಜ್ ಪೋಡು
इथे जोकुल पोपेर जोकले मेसेज पोपून की मम्मी इथे जैसे की ಎಂಕುಲು ವೃದ್ಧಾಶ್ರಮ ಕಿಂಜ ಜೋಕ್ಲೆ ಲೆತೊನ್ ಪೋಯಾರು ಲೆತೊನ್ ಪೋಯಿ ಬೊಕ್ಕ ಯಾನಾಗಲೆ ಪಂತೆ ಅವಳು ಪೋಯಿ ಬೊಕ್ಕ ಪೂರ ಜನ 60-70 ದ ಅಬಾವ್ ಇಪ್ಪುಯರು ಆಗಲೆಗೆ ಆಗಲ್ಲ ಜೋಕುಲ ವೃದ್ಧಾಶ್ರಮ ಬುಡ್ದು ಪೋತಾರೆ ಬೈ ಚಾನ್ಸ್ ಬಾಕಿ ಮಸ್ತ್ ಜನಕಲ್ಲ ಅಂಚೆನೆ ಬೈದರಿಪ್ಪು ನಮ್ಮ ಪೋದು ಶುರು ಆಗಲ್ಲ ಕಾರ್ ಬತ್ತೋಡು ठीक है ಅವೊಂಜಿ 2 ದಿನ ಬತ್ತೊನ್ ಪೋಯಿ ಬೊಕ್ಕ ಡೈಲಿ ಕಾರ್ ಬತ್ತಿಗಿನ ಆಗಲೆಲ್ಲ ಖುಷಿ ಆಪುಂಡು ಮೊಗಲೆ ಒಂಜಿ ಮೆಸೇಜ್ ಪೋಪುಂಡು ಬೊಕ್ಕ ಪೂರ ಆಯಿ ಬೊಕ್ಕ ಪೂರ ಓವರಾಲ್ ಪೂರ ದಿನದ ಆಗಲ್ಲ ವಿಸಿಟ್ ಆಯಿ ಬೊಕ್ಕ ಬಯ್ಯಾಗ ಒಂಜಿ ಬ್ರೀಫಿಂಗ್ ಮಲ್ಪೋರು ಬ್ರೀಫಿಂಗ್ ಪಂಡ ಎಲ್ಲೆಡು ಇಂಚಿ ನಿಗುಲು ಇಲ್ಲ ಪೋಯಿ ಬೊಕ್ಕ ಮಮ್ಮಿನಲ್ಲ ಪಪ್ಪನಲ್ಲ ಕಾರ್ ಪತ್ತೋಡು ಐಟ್ ಬೊಕ್ಕ ಒಂಜಿ ಟ್ರೆಡಿಷನಲಿ ಆಗಲಿಗೆ ಒಂಜಿ ಐಟ್ ಬೊಕ್ಕ ಬೊಕ್ಕೊಂದು ದಿನ ಒಂಜಿ 2-3 ದಿನೋಡು ಬೊಕ್ಕ ಆಗಲ್ಲ ನಮ್ಮ ಮಮ್ಮಿ ಪಪ್ಪನ ಇಂಕಲೆ ಫೋನ್ ಬತ್ತನ್ ಕಿ ಆಗಲ್ ಡೈಲಿ ಇಂಕಲ್ನ ಕಾರ್ ಬತ್ತೊಂದುಲ್ಲೆ ಯಾಮಂటే ಎಡ್ಡೆನೆ ವಿಷಯ ಐತೆ ಅವು ಓಕೆ ಐಕು ನಿಗುಲು ಐಕು ಅಂತ ಸಪೋರ್ಟ್ ಮಾಡ್ಬೋದು ಸಪೋರ್ಟ್ ಐಕು ಒಂಜಿ ಒಂದು ಮೆಸೇಜ್ ಒಂಜಿ ಬೇಲೆಗೆ ಒಂಜಿ ಮೆಸೇಜ್ ಉಂಡು ಒಂಜಿ ನಿಮಿಷ ಸರ್ ವಿಶ್ವನಾಥ್ ಶೆಟ್ಟಿ ಕೂಡ ಲೈನ್ ಹಲೋ ಇನ್ನೊಟ್ಟಿಗೆ ಒಂದು 50 ಜನ ಗ್ರೂಪ್ ಇರ್ತದೆ ಆ 50 ಜನ ಗ್ರೂಪ್ ಇನ್ನೊಟ್ಟಿಗೆ ಬಾರಿ ನಿಂಜ ಬೆಂದೇವೆ ಅಂದ ಅಂದ ಎಂಕುಲು ಮಾತ್ರ ಇನಿ ನಮ್ಮ ಮುಂಬೈ ಊರುಟ್ಟು ಬರ್ತದೆ ಮುಂಬೈ ಇಂಚಿನ ಸೇವೆ ಮಲ್ಪುಣಕು ತಿಕ್ಕುಳ ಬಾರಿ ಕಮ್ಮಿ ಅಂಚಾದು ಇರೇಗ ಯಾಪಲ ಎಂಕುಲು ನಮ್ಮೊಂದು ಬೈದ ಕಟೀಲು ದುರ್ಗಾ ಪರಮೇಶ್ವರಿ ಯಾಪಲ ಇರೇಗ ಇನ್ನ ಶಕ್ತಿ ಸಾಮರ್ಥ್ಯ ಹೆಚ್ಚು ಮಲ್ತೊಂದು ನನಾತು ಜನಗಳಿಗೆ ಇರ ಉಪಕಾರ ಆವಾಡು ಒಕ್ಕ ಇದು ನನಾತು ಎಡ್ಡರಿ ಇದ್ರು ಲೋಕಪ್ರಿಯ ಅದು ಇದು ನಡೆಪೋಡು ಒಕ್ಕ ಅಂಚೆನೆ ಈ ಚಾನಲ್ ನಿರ್ತಿದೆ ಇನ್ನ ಇಂಟರ್ವ್ಯೂ ಜೊತೆ ನಂದು ಬಾರಿ ಖುಷಿತ ವಿಷಯ ಅದ್ಯಾದು ಎಂಕುಲು ಇದು ಮುಂಬೈದಾಕಲು ಈ ಚಾನಲ್ ದಾಗ ಎಂಕುಲು ಪೂರ್ವಕವಾದ ಎಂಕುಲ್ನ ಒಂಜಿ ಒಂದು ಸನ್ಮಾನ ತಂದ ಒಂದಿಲ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವಿಶ್ವನಾಥ್ ಶೆಟ್ರೆ ಪಾತಿರ್ದಿನ ಬಾರಿ ಖುಷಿ ನಾಂಡ ಮುಂಬೈಡ್ ನನಾತ ನಮ್ಮಕ್ಲು ಸಪೋರ್ಟ್ ಮಲ್ಪೋಡು ಅಂತ ಏನು ಜಾ ಇಜ್ಜಿ ಮಲ್ಪುಡಿಗೆ ನಿಲ್ಕೆದು ಇಡ್ಕೊಳ್ಳಿ ದಿಂಗ ಜನ ಮಲ್ಪುಡಿ ಇರ್ತಾರೆ ಆಂಡ್ ಎಂಪಿ ಬಾರಿ ಮಲ್ಪೊಡ್ಕೊಂಡು ಮಾಡ್ತದೆ ಮೇರೆ ಓಕೆ ಥ್ಯಾಂಕ್ ಯು ಸರ್ ಇರ್ನ ಆಶೀರ್ವಾದ ಏಪಲಪ್ಪಾಡ್ ಪ್ರದೀಪ್ ಭಾಯ್ ಯಾನೇನು ಈ ನಮ್ಮನೆದ ಡೆಡಿಕೇಶನ್ ಆ್ಯಕ್ಚುಲ್ ಆ ಒಂಜಿ ಕಿನ್ನಡಿಂಚಿ ಕಾಲೇಜ್ ಪೋಯಾರು ಮಾತೆಲ್ಲ ತೂತಾರೆ I think you have seen everything because hotel management course, BCom or BBM, all everything. Netta nadutu alpa ಬಾಕಿದಾಗ್ಲು ಪೂರ ಒಂಥರ ಗಮ್ಜಾಲಿ ಪೇರು ಅಂದಪ್ಪನು ಈ ರೈತ ನಟ್ಟು ಒಂಚೂರು ಸೀರಿಯಸ್ ಆದ ನೆತ್ತ ಬಗ್ಗೆ ಥಿಂಕ್ ಮಲ್ತೊಂದಿತ್ತಾರೆ ಅವೆಂಚ ಸಾಧ್ಯ ಅಂಡಿ ಒಪ್ಪಂಡ ನಮ್ಮ ಕಿಂಜಿಡಿಂಚಿ ನಮ್ಮ ಬಂಗೋಡು ಮಿತ್ತು ಬತ್ತಿ ಬೊಕ್ಕ ನಮಗೆ ಆ್ಯಕ್ಚುಲ್ ಗ್ರೌಂಡ್ ಲೆವೆಲ್ಡ್ ಏನೋ ಪ್ರಾಬ್ಲಮ್ಸ್ ಉಂಡತೆ ಯಾನ ಈಗ ಒಂಜಿ ಸ್ಟಡಿ ಪಂಡ ಒಂಜಿ 4 ವರ್ಷ ಸ್ಟಡಿ ಮಲ್ದೆ ಪಂಡ ಆ್ಯಕ್ಚುಲಿ ಇಲ್ಲಡಿ ಏನೋ ಪ್ರಾಬ್ಲಮ್ಸ್ ಇಪ್ಪುಂಡು ఒక ಏನೋ ಗೊತ್ತುಂಡೆ ಯಾನೊಂಜಿ ವಿಷಯ ಎನ್ನಿಕಿ ನಮ್ಮ ಡೊನೇಷನ್ ಮಲ್ಪು ಇರುತ್ತೆ ಮಸ್ತ್ ಜನ ಡೊನೇಷನ್ ನಮ್ಮ ಇಂಚ ಸೋಷಿಯಲ್ ವರ್ಕ್ ಮಲ್ಪನಾಗ ಅಂಚ ಪನ್ಪೆರ್ಗಿ ಮೊಗಲ್ಡ ಚಲೋ ಎಂಕಲ್ಡ ಇಪ್ಪುಂಡ ಎಂಕುಲ್ಲ ಮಲ್ದುವರ ಅಂಚದಲ್ಲ ವಿಷಯ ಇಜ್ಜೆ ಐಕು ಎಂಕುಲು ಯಾನೇನ ಮಲ್ದೆ ಒಂಜಿ 10 ವರ್ಷದ ದುಂಬು ಒಂಜಿ ಸಾಯಿ ಫೌಂಡೇಶನ್ ಓಪನ್ ಮಲ್ಪನಾಗ ಡೊನೇಷನ್ ಒಲ್ದು ಕೊಂದ್ಪಿನ್ ಅವು ಒಂಜಿ ಮಲ್ಲ ದುಡ್ಡು ಇತ್ತು ನಾನು ನಮ್ಮ ಮಲ್ಪೋರತೆ ಐಕು ನಮ್ಮ ಒಂಜಿ ಪ್ಲ್ಯಾನ್ ಮಲ್ತೀನಿ ಇನ್ನು ಇಲ್ಲ 4 ಜನ ಇತ್ತಡ ಡೈಲಿ ₹1 ನಮ್ಮ ಪತ್ತು ದೀಪಿನ ಪನ ₹1 4 ರೂಪೀಸ್ ಹಾಕೊಂಡು ನಮ್ಮ ಒಂಜಿ ತಿಂಗಳಿಗೂ ₹120 ಇನ್ನು ಒರಿಯನ ಇಲ್ಲಡು ₹120 ಆಂಡು ಅಂಚ ಪೂರ ಜನ ಅಂಚ ಮಲ್ತೇಡ ಐಟು ಜೋಕ್ಲೆಗೂ ಮೆಸೇಜ್ ಬರ್ಪುಂಡು ಸೇವಿಂಗ್ ಆಫ್ ಮನಿ ದಾಯ್ ಪಂಡ ಇನಿ ಲಾಕ್ಡೌನ್ ಒಂಜಿ ವಿಷಯ ಕಲ್ಪಂಡು ನಮ್ಮಡ ದುಡ್ಡು ಸೇವ್ ಮಲ್ತು ಜಿಡ ನಮಗೂ ಪ್ರಾಬ್ಲಮ್ ಆಪುಂಡು ಮಸ್ತ್ ಜನಗೂ ಸೇವಿಂಗ್ ಆಫ್ ಮನಿ ಜೋಕ್ಲೆ ಗೊತ್ತಾಪುಂಡು ನಮಗೂ ದುಡ್ಡು ಜಮಾ ದೀವಡು ಸೆಕೆಂಡ್ ಥಿಂಗ್ ನಮಗೆ ಹೆಲ್ಪ್ ಮಲ್ಪರೆ 120 ಕೊರ್ಲೆ ಇಜಿಂದ ₹1 ಕೊರ್ಲೆ ಐಟದಲ್ಲ ಪ್ರಾಬ್ಲಮ್ ಆ ಮನಸ್ಸು ಮುಖ್ಯ ಅವು ಪೂರ ಜನ ಪೂರ ಇಲ್ಲಡೊಂಜಿ ಮೆಸೇಜ್ ಒಂದು ಪೋಡು ಡೈಲಿ ಒಂಜಿ ರೂಪಾಯಿ ಡೈಲಿ ಗೆತ್ತುಂಡ ಇತ್ತೆ ಈರ್ಲ ಪಂಡ ಇಲ್ಲಡ್ 4 ಜನ ಇತ್ತೇಡ ಡೈಲಿ ಒಂಜಿ ₹4 ಗೆತ್ತುಂಡ ₹4 ನಾಟ್ ಬಿಗ್ ಇಶ್ಯೂ ಅವು ಐತೆ ಒಂಜಿ ₹120 ಇದು ಎರೆಗ್ಲ ಕೊರ್ಲೇತೆ ಈರ್ನ ಮರ್ಜಿ ಈರ್ನ ದುಡ್ಡು ಈರ್ ಜಮಾ ಮಲ್ದಿನಿ ಇದು ಎರೆಗ್ಲ ನೀಡಿ ಪರ್ಸನ್ಗೂ ಬೋದು ಕೊರ್ಲೆ ಅಟ್ಲೀಸ್ಟ್ ಕೊರ್ನಾಗ್ಲ ಒಂಜಿ ಆಯ್ಗೆಲ್ಲ ಖುಷಿ ಆಪುಂಡು ಇಜಿಂದ ಒಂಜಿ ಏನೋ ವಸ್ತು ಕೊರ್ಲೆ ಇಜಿಂದ ಇತ್ತ ಬರ್ಸ ಉಂಡು ಒಂಜಿ ಕೊಡೆ ಕೊರ್ಲೆ ಇಜಿಂದ ಏರ್ ಪಾಪದ ಜೋಕುಲಿ ಆಯ್ಗೆ ರೇನ್ ಕೋಟ್ ಕೊರ್ಲೆ ಇಜಿಂದ ಅಂಚ ಪೂರ ಮೆಸೇಜಸ್ ನಮ್ಮ ಆ್ಯಕ್ಚುಲಿ ನಮ್ಮ ಉಲಾಯ ಅವು ಬರೋಡು ವಿಷಯ ಕಿ ನಮ್ಮ ಎರೆಗಂಡಲ್ಲ ಹೆಲ್ಪ್ ಮಲ್ಪೋಡು ಐಕೆ ಇಂಕಲ್ನ ಸಾಯಿ ಫೌಂಡೇಶನ್ದ ಟ್ಯಾಗ್ ಲೈನ್ ಆಲ್ವೇಸ್ ಬಿ ಅ ಹೆಲ್ಪಿಂಗ್ ಹ್ಯಾಂಡ್ ಪಂಡ ಓಲ್ಲ ದಾಲ ಪ್ರಾಬ್ಲಮ್ ಇತ್ತುಂಡ ಎಂಕುಲ್ ಓಲ್ಲ ಇಪ್ಪಡವು ಎಲ್ಲ ಮೂಲ ದಾಲ ಪ್ರಾಬ್ಲಮ್ ಇತ್ತುಂಡ ಎಂಕಲ್ಲೇ ಫೋನ್ ಬತ್ತುಂಡ ಎಂಕಲ್ಲೇ ಬರ್ಪಿನ ಟೈಮ್ ತಗೊಂಡು ಆತೆ ಇಟ್ಟು ಬುಕ್ಕ ಮೂಲ ಬರ್ತದೆ ಎಂಕಲ್ ಆಗಲಿಕ್ಕೆ ಅಟ್ಲೀಸ್ಟ್ ದಾಲ ಇಜ್ಜಿಡ ಜನ ಯಾನ್ ಒಂಜಿ ಬಿಲೀವ್ ಮಲ್ಪೆ ಮಾರಲ್ ಸಪೋರ್ಟ್ ಒಂಜಿ ನಮ್ಮ ವೆರಿ ಇಂಪಾರ್ಟೆಂಟ್
ಇನ್ನು ಬರೀಟ್ ಇದಕ್ಕೆ ಭಾರಿ ಪ್ರಾಬ್ಲಮ್ ಉಂಡು ಹಿಂಗೆ ದಾಲ ಕೊರ್ರಾಯ್ಜಿ ಬರೀಟ್ ಉಂತುಂಡಲ್ಲ ಇದಕ್ಕೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದು ಕಾಲರ್ ಇರ್ತದೆ. ಹಲೋ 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 ಸರ್ ನಮಸ್ತೆ ಸರ್. ಸರ್ ಪ್ರಕಾಶ್ ಶೆಟ್ಟಿ ಮಾತೇನು ಓಲ್ಪರ್ದು ಭಿವಂಡಿ ಸರ್ ಪಲ್ಲೆ ಸರ್ ಬಾತಲ್ಲಿ ಪ್ರದೀಪೇರ್ನ ಬಗ್ಗೆ ಯಾರ ಪನ್ನ ಪ್ರದೀಪ್ ಶೆಟ್ಟಿ ಮನ್ನ ಆರ್ನ ಪೆಟ್ಲೈನ್ ಬಂದ ಚಿಂಟು ಹಾ ಎಸ್ ಆರ್ ಬಾರಿ ಎಲ್ಲೇ ರೀತಿಯ ಒಂದು ಮತ್ತೊಬ್ಬ ಕಾರ್ಯಕ್ರಮ ಅಂತ ಸಾಯಿ ಫೌಂಡೇಶನ್ ಬಂದು ಬುಧಾಯ್ತು. ಓಕೆ ಹಲೋ ಹಲೋ ಕೇಳಿ ಸರ್ ಪಲ್ಲೆ ಪಲ್ಲೆ ಕಾಲ್ ಕಟ್ಟ ಸರ್ ಪಲ್ಲೆ ಪಲ್ಲೆ ಬೊಕ್ಕ ಎಂಚ ನಮ್ಮ ಅವೇ ಇರ್ನ ಸಾಯಿ ಫೌಂಡೇಶನ್ ಎಂಚ ಇನ್ನು ಕ್ರಿಯೇಟ್ ಮಾಡ್ತಾರೆ ಪಂಡ ಇರ್ನ ಡೊನೇಷನ್ ಎಂಚ ಕಲೆಕ್ಟ್ ಡೊನೇಷನ್ ಅವು ಒಂಜಿ ರೂಪಾಯಿ ನಮ್ಮ ಫಂಡ್ ರೈಸಿಂಗ್ ಬೊಕ ಯಾನ್ ನಮ್ಮ ಹೋಟೆಲ್ಸ್ ಉಂಡತೆ ಹೋಟೆಲ್ಸ್ ನಮ್ಮ ಏತ್ ಬಿಲ್ ಬರ್ಪುಂಡತೆ ಅವು ಬಿಲ್ಡ್ ಪ್ರತಿ ಬಿಲ್ಡ್ ₹1 ಗೆಪ್ಪು ಪಂಡ 100-150 ಬಿಲ್ ಅಂಡ 150 ಅಂಚ ಪೂರ ಹೋಟೆಲ್ ನಮ್ಮ ಜಮಾ ಮಲ್ಪುದು ಎಂಕ್ 10 ವರ್ಷ ದುಂಬು ಒಂಜಿ ಮನಸ್ಸುಡು ಒಂಜಿ ವಿಷಯ ಬೈದನ್ಕಿ ಉಂದು ಯಾನ್ ಜಮಾ ಮಲ್ತೊಂದೆ ಪೋಪೆ ದಾಯ್ ಪಂಡ ಒಂಜೊಂಜಿ ಏ ಪಾಂಡಲ್ ಒಂಜಿ ಮಹಾ ಒಂಜು ಕಾಲ್ ಬರ್ಪುಂಡತೆ ದಾಯ್ ಪಂಡ ನಮ್ಮ ಹ್ಯೂಮನ್ ನೇಚರ್ಗೆ ಬಾರಿ ಪ್ರಾಬ್ಲಮ್ಸ್ ಆವೊಂದುಂಡು ಅವು ನೇಚರ್ಗೆ ರಿವರ್ಸ್ ರೆಸ್ಪಾನ್ಸ್ ಏ ಪಾಂಡಲ್ಲ ಕೋರ್ಪುಂಡು ಒಂಜಿ ಕಾಲರ್ ಇಲ್ಲ ಸರ್. ಹಲೋ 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 ಹಾಂ ಸರ್ ಪಲ್ಲೆ ಸರ್ ಓಲ್ಪರ್ದು ಮಾತಾಡೋದಿಲ್ಲ ಹಾ ಪ್ರದೀಪ್ ಶೆಟ್ಟಿ ಹಾಂ ಪಲ್ಲೆ ಸರ್ हेलो हाँ पल्ले पल्ले केंद्र सर हाँ मनीष शर्मा बोल रहा था हाँ पता है सर मनीष हाँ प्रदीप जी शेट्टी का काम देखा मैं बॉम्बे से बोल रहा हूँ जब बोलिए से लॉकडाउन हुआ है उनने कि कोई बड़े से बड़े लीडर भी जो काम नहीं कर पाते उनने जो काम किया है हाँ उनने दिन ना देखा ना रात देखी हाँ 24 घंटे लोगों की सेवा में लगे रहे हर तरह से मुमकिन जो हो सकता है छोटी सी जो सुविधा एक आम आदमी को जो तकलीफ हो सकती है सब तकलीफें इनने देख के लोगों की हर तरह से मदद की। इनने कोई लाखों लोगों को राशन बांटप किया घरों में जा जाके। तो उसके बाद में जब मंसूर जाने लगे हाईवे से तो इनका एक ढाबा है वहाँ पे साई ढाबा करके वो पूरा ढाबा इनने लोगों की मदद के लिए खोल दिया। रहना खाना नहाना धोना हर तरह की जो भी एक होटल में सुख सुविधा मिल सकती है सुविधा इनने दी। बकायदा जो लोग साइकिल पे जा रहे थे सर हाँ सर खासकर मैं बताना चाहता हूँ जो लोग साइकिल पे जा रहे थे उनके लिए एक पैर दर्द का एक तेल आता है ओहो सकून तेल करके हाँ वो तेल लेके इनने बैठ के लोगों के पैरों की मालिश तक की हो कि लोगों को एहसास दिलाया कि भाई हम तुम्हारे साथ है तुम किसी तरह की तुमको कोई भी तकलीफ है तो हम तुम्हारे साथ है। या हाँ इनने इतना किया है कि एक बड़े से बड़े लोग भी अगर सोचे तो भी नहीं कर सकते। या सर हर तरह की मेडिकल की व्यवस्था किसी आदमी को अगर कोई 10 किलोमीटर दूर जाना है हाँ। खुद की गाड़ी में उसे बैठा के 10-20 किलोमीटर दूर छोड़ के आ रहे थे। यस सर इनने एक गाड़ी तो खुद की एक गाड़ी को तो एम्बुलेंस बना रखा था कि किसी भी तरह के कोई भी फैसिलिटी ऑल टाइप्स ऑफ फैसिलिटी कोई जैसे बीच में एक केस हो गया था कि एक आदमी रोड पे गिरा हुआ था 2 घंटे से उसे कोई रिसीव करने वाला नहीं था 2 घंटे से रोड पे लेटा हुआ था। हाँ, किसी भी तरह तकलीफ। हेलो हाँ बोलिए सर तो इनने जाके उन्हें एक कोरोना की महामारी के बीच में हाँ लेके गए ये अच्छे काम किए। डरते हुए लेके गए हॉस्पिटल में एडमिट कराया उसका पूरा जो भी खर्चा था इनने पूरा खर्चा खुद ने बर्डन किया और उसको ना हो। ओके ಒಂದು ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ತೋಜು ಸರ್ ಕಂಟಿನ್ಯೂ ಪ್ಲೀಸ್ ಸರ್ ಅವು ಆಯ್ತಾ ಅವು ಆಯ್ತಾ ಯಾನು ಪರ್ ಬಿಲ್ ಒಂಜಿ ರೂಪಾಯಿ ಜಮಾ ಮಲ್ತದು ಇಂಕೊಂಜಿ ಅಂದಾಜಿ ಪಂಡ ಏ ಪಂಡ ನಮ್ಮ ನೇಚರ್ಗೆ ಒಂತೆ ಪ್ರಾಬ್ಲಮ್ ಜನಕಲ್ನ ಒಂತೆ ಉಂಟು ನ್ಯಾಚುರಲ್ ಕೆಲಾಮಿಟೀಸ್ ಹಾಂ ಐಕ್ ನಮಗೆ ಏ ಪಂಡಲ್ಲ ಅವು ರಿವರ್ಸ್ ಬರ್ಪಿನ ಸಾಧ್ಯ ಉಂಡು ಐಕ್ ಯಾನ್ ಐಕ್ ಜಮಾ ಮಲ್ತೊಂದೇ ಇತ್ತೆ ಪಂಡ ಒಂಜಿ ಪರ್ಫೆಕ್ಟ್ ಟೈಮ್ ಹೆಂಗೆ ತೋಜುಂಡ್ಗಿ ನಮ್ಮ ಜನಗಳಿಗೆ ಒಂದು ಪೂರ ನಮ್ಮ ಒಟ್ಟು ಮಲ್ದಿನ ದುಡ್ಡು ಕಿವ ಎಕ್ಸ್ಟ್ರಾ ನಮಗೆ ಐಕ್ ತಾಗಂಡಲ್ಲ ಅವು ನಮ್ಮ ಅಂಚ ಕಲೆಕ್ಷನ್ ಮಲ್ತೊಂದು ಪೋಯ್ನು ಖಾಲಿ ಒಂಜಿ ಮೆಸೇಜ್ ಒಂಜಿ ಏನಾಗ ಗೊತ್ತುಂಡೆ ಡೊನೇಷನ್ ನಮ್ಮ ಕೊರ್ರೆದಲ್ಲ ದುಡ್ಡುದಲ್ಲ ನಮ್ಮ ಆತ್ಮಲ್ಲ ಏರ್ಲ ಅವು ನಮ್ಮ ಈದ್ ಬಿಸ್ನೆಸ್ ಉಂಡು ಅವು ಬಿಸ್ನೆಸ್ ಉಂಡು ಇತ್ತೆ ಈರೇ ಎನ್ನಲೈತೆ 4 ಜನಕ್ಕೆ ₹4 ಜಮಾ ಮಲ್ಪದ ಅವು ಏರ್ಲ ಮಲ್ಪೊಲಿಗೈತೆ ಅವು ಒಂಜಿ ಮೆಸೇಜ್ ಎಂಕ್ ಜನಗಳಿಗೆ ಕೊರ್ರೆ ಉಂಡುಗಿ ಮಿನಿಮಮ್ ₹500 ಬೆನ್ಪುನಕ್ಲೆ ಉಪ್ಪನ ಮಾತೆಲ್ಲ ₹500 ದೆತ್ತಿನ ಮಲ್ಲ ವಿಷಯ ಗೆತ್ತು ದಿಯೋಲಿ ಕೂಡ ಡೊನೇಷನ್ ದ ದುಡ್ಡು ಜಮಾ ಆಪುಂಡು ಕೂಡ ಬೇತೆಯಾಗಲ ಇಟ್ಟು ಇನ್ಸ್ಪೈರ್ ಆಪೇರಿಗೆ ಮಗುಲು ಇಂಚ ಮಲ್ತೊಂದು ಯಾನ್ಲ ಮಲ್ಪ ಬಂದು ಎಂಕುಲ್ಲ ಒಂದು ಮಲ್ಪನಾಗ ಮಸ್ತು ಜನ ಎಂಕಲ್ಲ ಇನ್ಸ್ಪೈರ್ ಆದ ಎಂಕಲ್ ಅಚ್ಪ ಎಲ್ಪ ಜಂಟು 150 ಜನ ಬತ್ತೇರು ಮಸ್ತು ಜನ ಗ್ರೌಂಡ್ ಲೆವೆಲ್ಡು ಬರ್ತದೆ ಎಂಕಲ್ಲಿಗೆ ಹೆಲ್ಪ್ ಮಲ್ತೇರು ಸರ್ ಈರ್ನ ಈ ಒಂದು ಎಂಟ್ರಿ ಅವನಿತ್ಲೇಕನೆ
ಮಸ್ತ್ ದಿಕ್ಕಡ್ದು ಕಾಲ್ ಬರೋದುಂಡು ಕೆಲವು ಕಡೆ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಡು ಇದು ಸುರತ್ಕಲ್ ಒಂದು ಜನ ಕಾಲರ್ ಇಲ್ಲಿ. ಹಲೋ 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 ಸರ್ ನಮಸ್ತೆ ಸರ್. ಸರ್ ನಮಸ್ತೆ. ಯಾರಿಗೆ ಒಂಜಿ ಮಸ್ತ್ ಧನ್ಯವಾದ. ಹಾಂ ಪನ್ಲೆ ಸರ್ ಪನ್ಲೆ ಪಾತಿರ್ಲಿ. ಗೊತ್ತಂಡೆ ಅರಮನೆ ಅಂಚಿನ ಬೇಲ ಅವರಿಗೆ ದೇವರ ಒಂದು ಮಾತ್ರ ಗ್ಯಾರಂಟಿ. ಹಾಂ ಖಂಡಿತ ದೇವರ ಅಂಜಾರಿಗೆ ಒಂಜಿ ಸಾಯಿಬಾಬನ ಅನುಗ್ರಹ ಉಂಡು ತಕ್ಷಣ ಏನೇ ಕ್ಲಾಸ್ ಮಲ್ಪಡೆ ನಾನು ಖಂಡಿತವಾದಿಲ್ಲ ಖಂಡಿತ ಅರೇನು ದೇವರ ತೆಡ್ಡ ಮಲ್ಪಡ ಸಾಯಿಬಾಬಾ ಅಂದುಲ. ಹಾಂ ಇದು ನಿಜವಾದ ನಂಗೆ ಮಾತ್ರ ಒಂಜಿ ಮಾಡೆಲ್ ಇಲ್ಲಿ ಪ್ರಯತ್ನಿಸವಲ್ಲ ಈ ಪ್ರಯತ್ನಿಸವನೆ ಅಂದ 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 ಅತ್ತೆ ನಮ್ಮ ಒಂಜಿ ನಂಗೆ ಮಾತ್ರ ಮೋಡೆಲ್ ಇಂದ ಎನ್ನೋ ನಮ್ಮ ತಕ್ಷಣವು ಈಗ ನನ್ನ ಗಾಡಿನ ಆಂಬುಲೆನ್ಸ್ ಬಂದದ್ದು ಆರು ಇದು ಬರ ಸಾಯಿಬಾಬಾ ಮುಂದೆ ಬಂದಿದ್ದಾರೆ. ಖಂಡಿತ ಖಂಡಿತ ಮಸ್ತ್ ಪ್ರತಿಪರ್ಯಟನೆ ಪಾತಿರ್ಲಿ ಸರ್. ಪಲ್ಲೆ ಪಲ್ಲೆ ಸರ್. ಹಾಂ ನಮಸ್ತೆ ನಮಸ್ತೆ ಸರ್. ನಮಸ್ತೆ. ಹಾಂ ನಮಸ್ತೆ ನಮಸ್ತೆ. ನಮಸ್ತೆ. ಹಾಂ ನಮಸ್ತೆ ಸರ್ ಪನ್ಲೆ ಅಂದಂದು ಅವು ಸಮ ಅಂದಂದು ಅವು ದೇವೇರ್ನೇ ಆಶೆ ಅಂದಂದು ಹಾಂ ಅವು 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 ಹಾಂ ಇನ್ನು ಆಶೀರ್ವಾದ ಇಪ್ಪಡ. ಓಕೆ ಥ್ಯಾಂಕ್ ಯು ಸರ್. ಬಹುಶಃ ನಂಗೆ ಪದಕ ಕೊರಡೊಂದು ಇಜ್ಜಿ ಇರೇ ಮೆಡಲ್ ಬುಡ್ಸಿ ಸರ್ಟಿಫಿಕೇಟ್ ಬುಡ್ಸಿ 4 ಜನದ ಆಶೀರ್ವಾದ ಅವು ಯಾನ್ ಈ ಪನ್ನೆ ಸಮಾಂಡ್ ಹಿಂಗೆ ಮಸ್ತ್ ಜನ ಸರ್ಟಿಫಿಕೇಟ್ಗೆ ಲೆತ್ತೇರು ಸರ್ಟಿಫಿಕೇಟ್ ಒಂದು घेतून ಅವು ಎಂಕುಲ್ ಕೊರ್ಪನೆ म्हणजे ಸರ್ಟಿಫಿಕೇಟ್ ಆಗತ್ತೆ ದಾಯ ಪಂಡ ಅವು ಇನ್ನು ಕರ್ತವ್ಯ ಅದೇ ದಾಯ ನಾವು ಥ್ಯಾಂಕ್ಸ್ ಒಂಜಿ ಸರ್ ಕೆಲವರು ಮನಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಕೋರ್ನ ಕೆಲವು ಸನ್ಮಾನರು ನಂಗೆ ಜವಾಬ್ದಾರಿ ಹೆಚ್ಚ ಮಲ್ಪುಂಡು ಪಣ ನನಾ ತೆಡ್ಡ ಬೇಲೆ ಮಲ್ಪುಂಡು ಕೆಲವು ಕಡೆ ಟೆಂಚ ಆಪುಂಡ ಆಯ್ಕೆ ಪೋಪುನ ಮಲ್ಲ ಹಿಂಸೆ ಆಪುಂಡು ನಂಗೆ ಒಂಥರ ಟಾರ್ಚರ್ ದಯಪಂಡ ಹೆಸಿಟೇಷನ್ ಬುಡ್ಚಿತನ ದಯ ಪೊಕ್ಕಡೆ ಅಕ್ಕಲ್ನ ಓವ ಒಂಜಿ ಶೋ ಆಫ್ ಬೋರ್ಡ್ ಅದು ನಮ್ಮ ಅವಾರ್ಡ್ ದೇತೊನ್ನೇಕ ಮೀನಿಂಗ್ಲೆಸ್ ಸೊ ಜನಕ್ಕಲು ಇತ ಈರೊಂಜಿ ವೃದ್ಧಾಶ್ರಮ ಪೋದು ಅಲ್ಪ ಇತನ ಪ್ರಾಯದಕ್ಕಲು ನಂಗೊಂಜಿ ಆಶೀರ್ವಾದ ಮಲ್ತೆರಡ ಅವು ಮಲ್ಲ ಮೆಡಲ್ ಮಲ್ಲ ವಿಷಯ ಏನು ಇದಕ್ಕೆ ಪಂಡದೆ ಅವು ಒಂಜಿ ಆಶ್ರಮ ಉಂಡು ಸೋಮೇಶ್ವರ ಬೀಚ್ದ ಬರೀಟ್ ಒಂಜಿ ಆಶ್ರಮ ಉಂಡು ಐಟ್ ನಮ್ಮ ಯಾನ್ ಫೆಬ್ರವರಿಗೆ ಅವರ ವಿಸಿಟ್ ಮಲ್ಪರೆ ಪೋಯದೆ ವಿಸಿಟ್ ಮಲ್ಪರೆ ಪೋನಾಗ ಅವ್ಲು ಎಂಕೆ ಒಂಜಿ 10 ಮಿನಿಟ್ ಕುಲ್ಲರ್ ಆಯ್ಜಿ ಪಂಡ ಶೆಡ ಒರಿ ಅರ್ಥ ಮೇನ್ ಜನ ಉಳ್ಳೇರಿ ಅಲ್ಪ ಅದೇ ಎಡ್ಡೆ ಕೆಲಸ ಮಲ್ತೊಂದ್ರೆ 150 ಜನಕ್ಕೆ ಲೇಡೀಸ್ ಜೆಂಟ್ಸ್ ರಸ್ತೆಡ್ ದೆರ್ತದ ಅರ್ಧಿ ಒಂದುಲ್ಲೇರು ಅವ್ಲು ಇದು ಬೆಚ್ಚ ಒಂದಿತ್ತುಂಡು ಯಾನ್ ಅವ್ಲು ಒಂಜಿ AC ಡೊನೇಟ್ ಮಲ್ತದ ತಾಗಾಯದೆ ತಾಗಾಯಿ ಬೊಕ್ಕ ಯಾನ್ ಸೆಕೆಂಡ್ ವಿಸಿಟ್ ಪೋಯದೆ ಅವು ಎಂಕು ತೂದು ಆಗಲ್ಲ ಒಂಜಿ ಫೇಸ್ಡ್ ಒಂಜಿ ಸ್ಮೈಲ್ ಇತ್ತಿಂಡದೆ ಅವು ಮಲ್ಲ ಐಟ್ ಬೊಕ್ಕ ಎಂಕೊಂಜಿ ಅವು ಅವಾರ್ಡ್ ಅವು ದೇವರ ಕೋರ್ನೆ ಅವಾರ್ಡ್ ಅವು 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 ಖಂಡಿತ ಅದು ಪ್ರದೀಪಣ್ಣ ಎಂಕುಲೊಟ್ಟಿಗೆ ಈತ್ ಪೊರ್ತು ಈ ಒಂಜಿ ಸ್ಪಂದನ ವಾಹಿನಿದೊಟ್ಟಿಗೆ ಈರೊಂಜಿ ಟೈಮ್ ಸ್ಪೆಂಡ್ ಮಲ್ತಾರೆ ಈರ್ನ ಫೀಲಿಂಗ್ ಶೇರ್ ಮಲ್ತಾರೆ ಈರ್ನ ಒಂಜಿ ಅಚೀವ್ಮೆಂಟ್ಸ್ ಎಂಕ್ಲು ಪನ್ನೊಂಡ ರಿಯಲಿ ಬಹುಶಃ ಸ್ಪಂದನ ವಾಹಿನಿ ಒಂಜಿ ಒನ್ ಆಫ್ ದಿ ಬೆಸ್ಟ್ ಪ್ರೋಗ್ರಾಮ್. ಥ್ಯಾಂಕ್ ಯು. ಸೊ ಥ್ಯಾಂಕ್ಸ್ ಈರಿಗೆ ಬರ್ತೀನಿ ನಲ್ಲಾತ್ ಎಟ್ಟ ಕೆಲಸ ಮಲ್ಪಲೆ ಸ್ಪಂದನ ವಾಹಿನಿನ ಈರಿಗೆ ಸಪೋರ್ಟ್ ಮಲ್ಪುಂಡು. ವೀಕ್ಷಕರೇ ಎಳೆಯ ಪ್ರಾಯದಲ್ಲೇ ಬಹಳ ದೊಡ್ಡ ಸಾಧನೆಯನ್ನು ಮಾಡಿದ್ರು. ಊಹೆಗೂ ನಿಲುಕದ ಕಲ್ಪನೆಗೂ ಮೀರಿದ ಅದ್ಭುತವಾದಂತಹ ಸೇವಾ ಕಾರ್ಯವನ್ನು ಮಾಡ್ತಿರುವಂತಹ ನಮ್ಮೂರಿನ ಓರ್ವ ಸಮಾಜ ಸೇವಕ ಮುಂಬೈಯಲ್ಲಿ ನೆಲೆಸಿದ್ದಾರೆ. ಉದ್ಯಮದ ಜೊತೆಗೆ ಸಮಾಜ ಸೇವೆಯನ್ನು ಮೈಗೂಡಿಸಿಕೊಂಡು ಲಕ್ಷಾಂತರ ಜನರಿಗೆ ಲಾಕ್ಡೌನ್ ಸಂದರ್ಭದಲ್ಲಿ ಅನ್ನದಾತರಾಗಿ ಆಶ್ರಯದಾತರಾಗಿ ಇದ್ದವರು ಜೊತೆಗೇನೆ ಇವತ್ತಿನ ಯುವ ಜನತೆಗೆ ರೋಲ್ ಮಾಡೆಲ್ ಅಂತಲೇ ಹೇಳ್ಬೋದು. ಇವರು ನಮ್ಮ ಪ್ರದೀಪ್ ವಾಸು ಶೆಟ್ಟಿ, ನಮ್ಮ ಇಂದಿನ ರಿಯಲ್ ಹೀರೋಸ್ ಆಫ್ ಲಾಕ್ಡೌನ್ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ. ಅವರೊಟ್ಟಿಗೆ ಒಂದಷ್ಟು ಒಳ್ಳೆಯ ವಿಚಾರಗಳನ್ನು ಹಂಚಿಕೊಂಡಿದ್ದೇವೆ. ಇನ್ನಷ್ಟು ರಿಯಲ್ ಹೀರೋಗಳ ಜೊತೆ ಮುಂದಿನ ದಿನಗಳಲ್ಲಿ ಭೇಟಿ ಮಾಡ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ ವಾಹಿನಿ.